ಎಸ್ ಅನರ್ಕಲಿ ಬಂದ್ಪುನಂಚಿನ ಸಿನಿಮಾ ಸೊ ನಮಕ್ ಥಿಯೇಟರ್ಗೆ ಇನಿ ಫಸ್ಟ್ ಶೋಗು ನಮ್ಮ ತೂಯರ ಬೈ ದಂಚ ದೂಪನಕ ಸಿನಿಮಾ ಇಂಚೊಂಡು ಸಿನಿಮಾದ ದಾದ ಕತೆ ಅಂತ ಬಂದು ನಮಕ್ ದೂಪನಂಚಿನ ಪೊರ್ತು ಸೊ ನಿನ್ನ ಬಾರಿ ಪೊರ್ಲ ಕಂಡ್ರೆ ಲಕುಮಿ ಕ್ರಿಯೇಷನ್ ದಕ್ಕಲು ಸೊ ಪ್ರೊಡಕ್ಷನ್ ಮಲ್ತಿನ ಚಿತ್ತನ ಸಿನಿಮಾ ಸೊ ಆ ಸಿನಿಮಾ ಇಂಚೊಂಡು ಬಂದು ನಮ್ಮ ತೂದು ಬರ್ಕ ಪಿಕ್ಚರ್ ಬಾರಿ ಮಂಗ್ ಬಿಡ್ತೀರಿ ಜವನೇರು ಹೊಸ ಸ್ಟೈಲ್ ಹಿಡ್ಕೊಂಡ ಕ್ರಿಯೇಟಿವಿಟಿ ಕಿಟಿವಿಟಿ ಮಲ್ದೇರಿ ಎರಡು ಸಾಂಗ್ ಲಾಯ್ಕೊಂಡು ಬೊಕ್ಕ ಛಾಯಾಗ್ರಹಣ ಪೂರ ಲಾಯ್ಕೊಂಡು ಟೀಮ್ಮೇಟ್ ಆತನ ಮೂವಿ ಚೆನ್ನಾಗಿದೆ, ತುಂಬಾ ಚೆನ್ನಾಗಿದೆ ಮೂವಿ. ಯಾಕಂದ್ರೆ ಫಸ್ಟ್ ಹಾಫ್ ಅಲ್ಲಿ ಸ್ವಲ್ಪ ಗೊತ್ತಾಗಲ್ಲ, ಕನ್ಫ್ಯೂಷನ್ ಆಗುತ್ತೆ. ಬಟ್ ಸೆಕೆಂಡ್ ಹಾಫ್ ಅಲ್ಲಿ ಸ್ವಲ್ಪ ಟ್ವಿಸ್ಟ್ ಇದೆ, ಸ್ವಲ್ಪ ಎಮೋಷನಲ್ ಇದೆ, ಒಳ್ಳೆ ಕನೆಕ್ಟಿಂಗ್ ಆಗುತ್ತೆ ಮೂವಿ. ಎಲ್ಲರೂ ಬಂದು ಥಿಯೇಟರ್ ಬಂದು ನೋಡಿ ಅಂತ ಹೇಳ್ತಿದ್ದೆ. ಫ್ಯಾಮಿಲಿ ಸಮೇತ ಮಾತ್ರ ತೂಲಿ ಹೆಡ್ ಆಗ್ತೀನಿ ಒಂದು ಲಾಸ್ಟಿಂಗ್ ಬೇಜಾರ ಅಮ್ಮನ ನೆಂಪಲ್ ಒಂದು ಅವಳು ಎಡ್ಡ ಬಂತೀರಿ ಎಡ್ಡ ತೂಲಿ ಫ್ಯಾಮಿಲಿ ತೂಲಿ ಮೂವಿ ಒಂದು ಎಡ್ಡ ಆತನ ಕಂಡವಟ ಒಂಜಿ ಕಲಾಕಾರನ ಬದುಕು ಒಂಜಿ ದರ್ಪ ತೋಜಾತಾರೆ ಈ ಬಣ್ಣ ಪಾಟ್ನ ಪಿರೋಡ್ ಒಂಜಿ ಅಕ್ಲ ಒಂಜಿ ಬದುಕು ಉಂಡು, ಅಕ್ಲ ಒಂಜಿ ಫ್ಯಾಮಿಲಿ ಉಂಡು. ಆ ಫ್ಯಾಮಿಲಿಗೆ ಒಂಜಿ ಪ್ರತಿಭೆ ಉಂಡು, ಪ್ರತಿಭೆನ ಎಂದೆರ್ದು ತೋಜಾಡೊಂದುಂಡು. ಅಂಚ ಪಿಕ್ಚರ್ ಪಾತ್ರ ಎಡ್ಡ ಮಲ್ತಿದ್ದಾರೆ. ನನ್ನ ಪಿಕ್ಚರ್ ಮಾತಾಡಲು ತೋಡಂದು ನನೊಂದಿಲ್ಲ. ತುಳು ಪಿಕ್ಚರ್ ಎಡ್ಡೆ ಆಯ್ತು ಭಾಳ ಹೋಗುತ್ತೆ ಎಡ್ಡೆ ಆವಡು ಸೂಪರ್ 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 ಆಲ್ಮೋಸ್ಟ್ ಒಂದು 2ನೇ ಸರ್ತಿ ಅಂತ 3ನೇ ಟೆಕ್ನಿಕಲ್ ಸೋಪ ಇದೆ. ತುಳು ಇಂಚಿನ ಮೂವಿ ಬೈಚ್ ಸೂಪರ್ ಲೈಕ್ ಆತನ ಸೂಪರ್ ಉಂಟು. ಸಾಂಗ್ ಆವಡ್ ಕಾಮಿಡಿ ಆವಡ್ ಸೂಪರ್ ಇತ್ತು. ಒಂಜಿ ಡಿಫ್ರೆನ್ಸ್ ಅದು ಮಲ್ದೇರಿ 100 days ಕಮ್ಮಿ. ಹಾ ಖಂಡಿತ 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 ಸಪೋರ್ಟ್ ಮಾಡ್ಬೋದು. ಈ ವರ್ಷದ ಸೂಪರ್ ಹಿಟ್ ಪಿಕ್ಚರ್ ಸೂಪರ್ ಅದು ಬಾರಿ ಖುಷಿ ನನಗೆ. ಎಡ್ಡೆ ಲಾಯಕ್ ಆತನು ಈ ಮೂವಿನ ಅನರ್ಕಲಿ ವಿಧವತ್ತು ಓಡು ಇಲ್ಲ ಬರ್ಪಿ ಡಿಫ್ರೆಂಟ್ ಮೂವಿ, ಡಿಫ್ರೆಂಟ್ ಇರ್ನೆಡ್ ತೂತಿ ಫೀಲಿಂಗ್ ಲಂಚನೆ ಕೊಡ್ತೇವೆ, ಏತು ಕಾಮಿಡಿ ಕೊಡ್ತೇವೆ, ಆಯ್ತು ಡಬಲ್ ಒಂಜಿ ಫೀಲ್ ಸೂಪರ್. ಖಂಡಿತ ನೇನು ಪಂಡಿಸಿನ ಎಂಕಲೆ ಬತ್ತು ಬೆಸ್ಟ್ ಭಾರಿ ಶೋಕ್ ಆತ ಮೂವಿ. ಎಡಿಟಿಂಗ್, ಡೈರೆಕ್ಷನ್ ಆಡು, ಮ್ಯೂಸಿಕ್ ಆಡು ಭಾರಿ ಶೋಕ್. ತುಂಬಾ ಚೆನ್ನಾಗಿದೆ ಮೂವಿ, ಸೂಪರ್. ಭಾರಿ ಶೋಕ್ ಇತ್ತು, ಭಾರಿ ಶೋಕ್ ಇತ್ತು. ಆಸಮ್ ಭಾರಿ ಒಂಜಿ ಕೊರ್ಲದ ಪಿಕ್ಚರ್ ಆಫ್ಟರ್ ಲಾಂಗ್ ಟೈಮ್ ಪಂಡ ಮಸ್ತ್ ಸಮಯ ಕೊಂಚ ಎಡ್ಡೆ ತುಳು ಪಿಕ್ಚರ್ ತೀನ ಖುಷಿ ಉಂಟು. ಈ ಪಿಕ್ಚರ್ ನಮ್ಮ ತುಳುದ ಜನಗಳು ಖಂಡಿತವಾದ ಗೆಂದವರು ದಾಯಕ್ ಪಂಡ ಈ ನೆಟ್ ಕಾಮಿಡಿ ತೊಟ್ಟಿಗೆ ಮಾತಲ ಲೆವೆಲ್ ಈ ಪಿಕ್ಚರ್ ಮಾತೆಲ್ಲ ಎಫೆಕ್ಟ್ಸ್ ಪೂರ ಬಾರ್ದು ಎಡ್ಡೆ ಅಂತ ಮಾಡ್ತಾರೆ. ಶೋಭರಾಜ್ ಅಂತ ಎಫರ್ಟ್ಸ್ ಸುಮ್ಮ ಬರ್ತೀರಿ ಇನ್ನು ಪಿಕ್ಚರ್ ಮಾತೆಲ್ಲ ಸಪೋರ್ಟ್ ಮಾಡ್ಕೊಂಡು ಶುಭಾವ. ಅನ್ಎಕ್ಸ್ಪೆಕ್ಟೆಡ್ ಕ್ಲೈಮ್ಯಾಕ್ಸ್ ಮೇರೆ ಇನ್ಕಲ್ಲ ಬರೀಟೆ ಕುಲ್ದಿತ್ತೇರು ಆರ್ನ ಸೀನ್ ಬನ್ನ ನಗಿರೆಂತು ಬಿನಿ ಎಂಕಲ್ಲ ಬರೀಟೆ ಕುಲ್ದಿತ್ತೇರು ಆರು ನಾನು ಮುನ್ನಡಿ ಅನ್ವಯಿಸಿ ವೈಟ್ ಕಲರ್ ಡ್ರೆಸ್ ಮಾಡ್ತು ಬರೀಟೆ ಉಬ್ಬಿದ್ವೆ ನಾನು. ವೆರಿ ನೈಸ್ ಫಿಲ್ಮ್, ಅನ್ಎಕ್ಸ್ಪೆಕ್ಟೆಡ್ ಕ್ಲೈಮ್ಯಾಕ್ಸ್, ಗ್ರೇಟ್, ಎಂಜಾಯ್ಡ್ ಇಟ್. ಮಸ್ತ್ ಖುಷಿ ಆಯ್ತು, ಖುಷಿ ಆಯ್ತು. ಕೆಲವೊಂದು ವಿಚಾರ ನಮ್ಮ ಅನಾರ್ಕಲಿ ಬಣ್ಣ ಇಂಚಿನ ಅನಾರ್ಕಲಿ ಬಣ್ಣ ಅರ್ಥದ ನಂತರ ಈ ಫಿಲ್ಮ್ ತುಂಬ ಗೊತ್ತಾಗ್ತದೆ. ಅಂದ್ರೆ ಪಿರೋಡ್ ಏತು ಭಂಗ ಉಂಡು ಇಂಚಿನ ಭಂಗವತ್ನ ಕ್ಲಿಯರ್ ಲೇರು ಬಂದು ಗೊತ್ತಾಗ್ಬಿಡು ಕಲಾವಿದರ ಭಂಗ ಮಾತೆಲ್ಲ ತುರ್ನಾಡ್ದಾಗ ಆಯ್ನತ್ತು ಈ ವಿಚಾರ ಮಾತೆಲ್ಲ ಶೇರ್ ಮಲ್ಪೋಡು. ಶೇರ್ ಮಲ್ತು ಜನಕ್ಲಿನ ನಾನಾತ ಜಾಸ್ತಿ ಜನಕ್ಲಿನ ಬರ್ಪಲೆಕ್ಕ ಮಲ್ಪೋಡು ಆತ ಶೋಕ್ ಆತನ್ ಬಾರಿ ಶೋಕ್ ದ ಫಿಲ್ಮ್. ಶೋಭರಾಜ್ ಪವರ್ನ ಆಕ್ಟಿಂಗ್ ಬಾರಿ ಶೋಕ್ ಆತಂದ್ರೆ, ಸ್ಪೆಷಲಿ ನವೀನ್ ಡಿ ಪಾಟೀಲ್ನ ಆಕ್ಟಿಂಗ್ ಬಾರಿ ಶೋಕ್ ಆತಂದ್ರೆ. ಬೊಕ್ಕ ಒಂಜಿ ಎಡ್ಡೆ ಒಂಜಿ ಕಾಮಿಡಿ ಉಂಡು, ಬೊಕ್ಕ ಒಂಜಿ ಎಡ್ಡೆ ಒಂಜಿ ಸ್ಟೋರಿ ಉಂಡು ಅಂತ ಇಷ್ಟ. ಥ್ಯಾಂಕ್ ಯು. ಧ್ವನಿ ಮೀಡಿಯಾ ತೂಪಿನಂಚಿನ ಮಾತ ಕಲಾವಿದರಿಗಳ ಎನ್ನ ಸುಲ್ಮಿಲು ಅನರ್ಕಲಿ ಮೂವಿ ತೂದ್ ಬತ್ತ ಒಂದು ಎನ್ನ ಸೆಕೆಂಡ್ ಟೈಮ್ ತೂಪಿನಿ ಯಾನ್ ಟೆಕ್ನಿಕಲ್ ಶೋ ಮೂವಿ ತೂದಿತ್ತೆ ಅವು ಸೂಪರ್ ಹಿಟ್ ಆದ್ನೆ. ಅಂಚನೆ ಅನರ್ಕಲ್ಲಿ ಒಂಜಿ ಡಿಫ್ರೆಂಟ್ ಆದ ಡೈರೆಕ್ಷನ್ ಮಲ್ದಿರ ಹರ್ಷಿತ್ ಸೋಮೇಶ್ವರ. ಅಂಚನೆ ನೆಟ್ಟೊಂಜಿ ಬಾರಿ ಅದ್ಭುತವಾಯಿನಂಚಿನ ಸೀನ್ ಉಂಡು ದಾಯ್ತ ಕೆಂಡ ಮಾರ್ನೆ ಮೀದ ನೆನಪಾಪುಂಡು ಮಂಗಲದೇವಿಗೆ ಅಮ್ಮಗ್ ಪರಕೆ ಬಂಡ ಒಂಜಿ ಬಾಯಿ ಬರಂದಿನ ಬಾಲೆಲ ಪಾತಿರುನ್ಗೆ ಪಂಪಿನೊಂಜಿ ಸತ್ಯದ ಒಂಜಿ ಸೀನ್ ಈ ಒಂಜಿ ಅನರ್ಕಲಿ ಮೂವಿ ಉಂಡು. ಅವೇನು ಡೈರೆಕ್ಟರೇ ಮಲ್ದೇರೆ ರೋಮ ಅವ್ ಪನ್ನಗನೆ ರೋಮ ಸರ್ತಾಪುಂಡು ಬಾರಿ ಪೊರ್ಲಗಂಟದ ಸೀನ್ ಮಲ್ದೇರೆ. ಅಂಚನೆ ಎಂಟೈರ್ ಫಿಲ್ಮ್ ಟಾಪ್ ಆತಂಡು ನಿಕ್ಕಲು ಈ ಫಿಲ್ಮ್ ಮಿಸ್ ಮಲ್ತಾರಡ ನನ್ನ ಅದಕ್ಕೆ ದಾದ ಪನೊಡೊಂದು ಅರ್ಥ ಅವಜಿ ಮಾತೆರ್ಲ ತುಳು ಪಿಕ್ಚರ್ ಅನಾರ್ಕಲಿ ಬತ್ತೂಲೆ ಮಸ್ತ್ ಸೂಪರ್ ಉಂಡು. ಆಲ್ ದಿ ಬೆಸ್ಟ್.
ಮೂವಿ ಬರೋದಿಲ್ಲ ತುಳು ಮೂವಿ ಒಂದು ಎಡ್ಡೆ ಮೂವಿ ಬೈತೇನೆ ಅನರಕಲಿ ಮಸ್ತ್ ಖುಷಿ ಆನಂಕ್ ದಯಪನ್ನಾಗ ಒಂಜಿ ಭಿನ್ನವಾದಿತ್ತು ಡಿಫರೆಂಟ್ ಇತ್ತು ಅಂದ್ರೆ ಫಿಲ್ಮ್ ತುಳು ಫಿಲ್ಮ್ ಪನ್ನಾಗ ಒಂಥರ ನಮ್ಮ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರ ವೈಪನ ಪಿಲಿನಲ್ಲಿಕೆ ಅವಡು ಅನರಕಲ್ಲಿ ಅವಡು ಐತ ಬಗ್ಗೆ ಆದ ಜನಗಳಿಗೆ ತೆಲಿಪಾರ ಪುರ್ಲೂರು ತೆಲಿಪಾದೇರಿ ಐತೊಟ್ಟಿಗೆ ಮೆಸೇಜ್ ದೊಟ್ಟಿಗೆ ಮಸ್ತ್ ಬಂಜಾರ ತೆಲಿಪಾದೇರಿ ನವೀನ್ ಡಿ ಪಾಟೀಲ್ ಅವಡು ಶೋಭರಾಜ್ ಅವಡು ಅರವಿಂದ್ ಬೋಳರ್ ಅವಡು ದೀಪಕ್ ರೈಪನಾಜ್ ಅವಡು ರವಿ ಅವಡು ಪ್ರಕಾಶ್ ಮಸ್ತ್ ಮಸ್ತ್ ಕಲಾವಿದರು ಅದ್ಭುತವಾದ ಅಭಿನಯ ಮಾಡಿದ್ರು ಎಡ್ಡೆ ಬಾರಿ ಪುರದ ಸಬ್ಜೆಕ್ಟ್ ಹೊಸ ಸ್ಟೈಲ್ ಒಂದು ಸಬ್ಜೆಕ್ಟ್ ಈ ಕಲಾವಿದನ ಬೇನೆ ಬೇಜಾರು ತೆರಿಪವನಂಚಿನ ಎಡ್ಡೆ ಪಿಕ್ಚರ್ ತುಲೆ ಆಶೀರ್ವಾದವಂತ ಅಂದ್ ಎಂಕುಲು ಎಲ್ಲೇ ತೂಪಿನ ಪಾಲೆ ಎಡ್ಡೆ ಕಲಾವಿದೆ ఆయన ಅಭಿನಯ ಮಸ್ತ್ ಅದ್ಭುತವಾದ ಮೂರ್ತಿ ಮಸ್ತ್ ಖುಷಿ ಆನಂಗೆ ಮಾತೆಲ್ಲ ಸರ್ವೋದರಮ್ಮದ ಅಭಿಮಾನಿ ದೇವರ ಲಿಖಲು ಮಾತೆಲ್ಲ ತುಳು ಪಿಕ್ಚರ್ ತೂಲೆ ಸಪೋರ್ಟ್ ಮಾಡ್ಲಿ ಓಕೆ ಶೋಭನ್ ಆಕ್ಟಿಂಗ್ ಅಂತೂ ಸೂಪರ್ ಆತನ ಮಾತು ಪೂರೇರ್ನಲ್ಲಿ ಆಕ್ಟಿಂಗ್ ಸೂಪರ್ ಆತನ ಕಾಮಿಡಿಲ ಉಂಟು ಬುಲಿಪರೆಗಳು ತೆಲಿಪರೆಗಳು ಮಾತೆಲ್ಲ ಬರ್ತದೆ ಪೂರೇರ್ಲ ಆಲ್ ದ ಬೆಸ್ಟ್ ಅನಾರ್ಕಲಿ ಮೂವಿ ಇಂಥದ್ದು ಫಸ್ಟ್ ಶೋ ಬಾರಿ ಎಡ್ಡ ಮೂವಿದ ವರ್ಕ್ ಎಡ್ಡ ಅದಂಡು ಸ್ಕ್ರೀನ್ ಪ್ಲೇ ಬಾರಿ ಖುಷಿ ಆನಂಗೆ ಹರ್ಷಿತ್ ಸೋಮೇಶ್ವರನ ಫಸ್ಟ್ ಡೈರೆಕ್ಷನ್ ಏರ್ಲ ಬನಾಯರು ಎಡ್ ಎಕ್ಸ್ಪೀರಿಯನ್ಸ್ ಡೈರೆಕ್ಷನ್ ಲೆಕ್ಕ ಉಂಡು ಓವರ್ ಆಲ್ ಮೂವಿ ಎಡ್ ಎಂಟರ್ಟೈನ್ ಉಂಡು ಕಾಮಿಡಿಗೆ ಕಾಮಿಡಿ ಇಮೋಷನ್ ಟೋಟಲಿ ಮೂವಿ ಎಡ್ಡೆ ಪ್ಯಾಕೇಜ್ ಉಂಡು ಹೆಂಗೆ ಮಸ್ತ್ ಇಷ್ಟ ಶೋಭರಾಜ್ ಪವರ್ನ ಆಕ್ಟಿಂಗ್ ಈ ಈತ್ ಮುಟ್ಟ ತೂಯಿನ ಹಿಡಿದ್ರೆ ಹೆಂಗೆ ಶೋಭರಾಜ್ ಪವರ್ನ ನ್ಯಾಚುರಲ್ ಪರ್ಫಾರ್ಮೆನ್ಸ್ ಓವರ್ ಆಲ್ ಮೂವಿ ಮಸ್ತ್ ಮಸ್ತ್ ಇಷ್ಟ ಉಂಡು ಪ್ರತಿಯೊಂಜಿ ಜನಕಲ್ಲ ತೂಪುನಂಚಿನ ಮೂವಿ ಮಾತೆಲ್ಲ ಬಲ್ಲೆ ಫ್ಯಾಮಿಲಿ ಸಮೇತ ಅದು ಬತ್ತು ತೂಲೆ ಅನಾರ್ಕಿಯಲ್ಲಿ ನಿಕ್ಲೆಗೆ ಕೊಡ್ತಿನ ಕಾಸಿಗೆ ಪಕ್ಕ ಪೈಸಾ ವಸೂಲ್ ಮೂವಿ ಎಡ್ಡೆ ಮೂವಿ ಹಾಟ್ಲಿ ಬನಂದಲ್ಲಿ ಎಡ್ಡೆ ಮೂವಿ ಓಕೆ കാസർഗോഡിലുള്ള എല്ലാ ആൾക്കാരും നമ്മളെ പന്തിയോട് ഉപ്പള മഞ്ചേശ്വര ഭാഗത്ത് എല്ലാ ആൾക്കാരും ഒരു തുളു ഫിലിം നോക്കുന്നെങ്കിൽ ഇതൊരു നല്ല ഫിലിം കോമഡിക്ക് കോമഡി ഉണ്ട് നല്ല പെർഫോമൻസ് നിങ്ങൾക്ക് നല്ല ആക്ടിങ് കാണാം നല്ല സോങ്സ് ടോട്ടലി ഈ ഫിലിം ആരും മിസ്സാക്കണ്ട അനാർക്കലി ഒരു നല്ല ഫിലിം ಓಕೆ ಅಡಿಪೊಳಿ ಒಂಜಿ ಪಕ್ಕ ಪೈಸಾ ವಸೂಲ್ ಮೂವಿ ಬತ್ತೆ ಸಿನಿಮಾಡು ಬಜೆಟ್ ಇದ್ದಂದೆ ಸಿನಿಮಾಡು ಮೇಕಿಂಗ್ ಒಂಜಿ ಸಿನಿಮಾನ್ ಗೆಂದಲ್ಲಿ ಬಂದು ಅನಾರ್ಕಲಿ ತೂಳು 100% ಮನ್ಪ ಸಿನಿಮಾಗ್ ಬಜೆಟ್ ಮಸ್ತ್ ಕಮ್ಮಿ ಬಾರ್ದೇರು ಲೋ ಬಜೆಟ್ ಅಂಚೆ ಬಂದಿತ್ತೇರು ನೆಕ್ಸ್ಟ್ ಲೆವೆಲ್ ಸಿನಿಮಾ ಬಂದೇರು ಇಂದು ಸಿನಿಮಾ ಅತ್ತು ಬಂದಿಲ್ಲ ಪ್ರತಿಯೊರ್ಲ ಬದು ತೂಡು ಪ್ರತಿಯೊರನ್ನ ಬದುಕುಂಡು ಸಿನಿಮಾ ಮನ್ಪೊಟ್ಟು ಬಂದು ಪಿದರ್ ದಿನ ಕನ ಉಂಡು ಅವು ತುಳುನಾಡು ಸಿನಿಮಾ ಗೆಂದ ಪೋಡಿಗೆಲ್ಲ ಉಂಡು ನೆಂಕ್ ಒಂಜಿ ಶೋಭಿನ್ ತುನಗ ಶೋಭಿನ ಲೈಫ್ ಎನ್ನದು ಅಂಡ್ ಸೆಕೆಂಡ್ ಆ ಶೋಭಿನ ಪ್ಲೇಸ್ ಹರ್ಷಿ ಸೋಮೇಶ್ವರನ ಲೈಫ್ ಎನ್ನದು 100% ಈ ಸಿನಿಮಾ ಗೆಂದದು ಕೊರ್ಲೆ ಮನ್ನ ಇಂಚಿನ ಸಿನಿಮಾ ಗೆಂದಂಡ ನನಾತ್ ಒಂಜಿ ಕಲಾವಿದರು ಸಿನಿಮಾ ಮನ್ಪೇರೆ ಬರ್ಪೇರು ಎಂಗ್ಲಂಚಿನ ಕಲಾವಿದರಿಗೆ ಒಂಜಿ ಸಾಧ್ಯ ಆಪುಂಡು ಪ್ಲೀಸ್ ನಾನು ರಿಕ್ವೆಸ್ಟ್ ಬಂದಲ್ಲ ಈ ಸಿನಿಮಾ ಅಂತ ಓಕೆ ಒಂಜಿ ವರ್ಡ್ ಬಂದ್ಕೊಂಡ ದಿಸ್ ಇಸ್ ನಾಟ್ ರಿಯಲ್ ದಿಸ್ ಇಸ್ ರಿಯಾಲಿಟಿ ಸೊ ನೀನ್ ಎಕ್ಸ್ಪ್ಲೈನ್ ಮಲ್ತು ಬಂದ್ಕೊಂಡು ಅಂಡ ಬಹುಶಃ ಒಂಚಿ ತುಳು ಇಂಡಸ್ಟ್ರಿ ಮಾತಿರ್ಲಕ್ ಏನೊಂದಿತ್ತು ಒಂಜಿ ಚೇಂಜ್ ಕೊರ್ಲೆ ಆಸ್ ಇಟ್ ಈಸ್ ಸೇಮ್ ಲೈನ್ ಅಪ್ ಪೋಂದಿಲ್ಲ ಅರಂದು ಬಟ್ ಏರ್ ಮಾತ ಚೇಂಜಸ್ ಏನೊಂದಿತ್ತಾರೆ ಇಂದು ಇಂಡಸ್ಟ್ರಿದ ಚೇಂಜ್ ಎಕ್ಸಾಕ್ಟ್ ಈ ಚೇಂಜ್ ನಮ್ಮ ಹಿಟ್ ಮಲ್ತಂದ ಖಂಡಿತವಾದಲ್ಲ ನಮ್ಮ ಇಂಡಸ್ಟ್ರಿಗೆ ಬೇತೆ ಕಂಪೇರ್ ಮಲ್ಪೋಚಿ ವಿ ವಿಲ್ ಬಿ ಆನ್ ದ ಹೈ ಸೊ ಅಂಚದಪ್ಪನಾಗ ಈ ಮೂವಿ ಸ್ಕ್ರೀನ್ ಪ್ಲೇ ಆದಪ್ಪು ಸಿನಿಮಾಟೋಗ್ರಫಿ ಆದಪ್ಪು ಅತಂದ್ರೆ ಪ್ರತಿಯೊಂದು ಡೈಲಾಗ್ಸ್ ಆದಪ್ಪು ಕಾಮಿಡಿ ಆದಪ್ಪು ಅಂಡ್ ಸಾಂಗ್ ನಮ್ಮ ಒಂಚಿ ಮೂವಿ ತುಣಾಗ ಆ ರಿಲೇಟೆಡ್ ವರ್ಡಿಂಗ್ಸ್ ರೀಚ್ ಆಪಿ ನಮಗೆ ಬ್ಯಾಕ್ ಗ್ರೌಂಡ್ ಸ್ಕೋರಿಂಗ್ ಆ ಬ್ಯಾಕ್ ಗ್ರೌಂಡ್ ಸ್ಕೋರಿಂಗ್ ಒಂದು ಗೂಸ್ ಬಂಪ್ಸ್ ಬರೋಡು ನಮ್ಮ ಇಮ್ಯಾಜಿನ್ ಮಾಡ್ಕೊಡು ಆ ನನಗೆ ಸ್ಪೆಷಲ್ ತುಳುನಾಡು ಗೆಂದುನಿ ಆಪಲ ನಮ್ಮ ತುಳು ಆಚರಣೆದ ಬಗ್ಗೆ ನೆಟ್ ಅನಾರ್ಕಲಿಲ್ಲ ಉಂಡು ಪಿಲಿಲ್ಲ ಉಂಡು ಸೊ ಪಿಲಿತ ಓಲ ರಿವೀಲ್ ಆದ ವಿಷಯ ಅಂದ್ರೆ ಆಕ್ಚುಲಿ ಆ ಮೂವಿದ ಆ ಪ್ಲೇಸ್ಮೆಂಟ್ ತೂನಾಗ ಆಕ್ಚುಲಿ ಎಂಕ್ಲೊಂದು ನ್ಯೂಸ್ ಬಂತು ಅಂತಂದ್ರೆ ಪನಗೆ ಪ್ರತಿ ತುಳುವಿಗೆ ರಿಲೇಟ್ ಆಪಿನ ಪಿಲಿ ಮಾತ್ರ ನಮ್ಮ ನೆತ್ತೆರಡು ಆ ಬೀಟ್ ಕೇನಾಗ ನಮಗೆ ಕೊಂಚ ವೈಬ್ ಬರ್ಬೋದು ನಮ್ಮ ನಲಿಪುಗ ಬಂದದ್ದು ಸೊ ಅಂಚದಪ್ಪನಾಗ ದಿಸ್ ಇಸ್ ಅ ಪ್ರಾಮಿಸಿಂಗ್ ಮೂವಿ ದಯಮಾಲ್ತದ ಇನ್ನೊಂದು ರಿಕ್ವೆಸ್ಟ್ ಅದಾದಂದ ಕೇಂದಾಗ ನಮ್ಮ ಕ್ಲೋಸ್ ಫ್ರೆಂಡ್ಸ್ ಬಂದತ್ತು ನಮ್ಮ ಒಂಚಿ ಕಲಾವಿದೆ ಅದು ಆರ್ಟಿಸ್ಟ್ ನ ಲೈಫ್ ಉಂಟು ತೋಚವನಂಚಿನ ಮೂವಿ ದಿಸ್ ಇಸ್ ರಿಯಾಲಿಟಿ ದಯಮಾಲ್ತ ಮಾತಿರಲಿ ಒಂದು 10 days ಉಳೈಡೆ ಮೂವಿ ಬತ್ತು ಇಯರ್ನ ನಮ್ಮ ತುಳು ಇಂಡಸ್ಟ್ರಿಗೆ ಎಂದುನು ನಮ್ಮ ಆರ್ಟಿಸ್ಟ್ಗೆ ಎಂದು ಇರು ಸೊ ಒನ್ಸ್ ಅಗೇನ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ചോക്ലേറ്റ് ഹീറോ കേർത്തുപാർদি വണ്ടർഫുൾ ഞാൻ അവരെ മൻപിടി ಇಂದಲ್ಲ ಹೊಸತ ವಿಷಯತ್ತ ഞാൻ ಚಾಟ್ ಮಲ್ಪೆಂದು ഞാൻ സ്റ്റേജിൽ ಕೂಡ ತೂತಂಡ ಸ್ಕ್ರೀನ್ ಡ್ ಆಗೊಂದು ಚಾನ್ಸ್ ಸಿಕ್ಕಿನ ಅಮೇಜಿಂಗ್ ಮಸ್ತ್ ಖುಷಿ ಆಂಡ್ ಬಟ್ ಇಂಕ್ ಸಿನಿಮಾದ ಬಗ್ಗೆ ಪನೋಡು ಸಿನಿಮಾ ಮಸ್ತ್ ಎಡ್ಡುಂಡು ಮಾತೆಲ್ಲ ಬತ್ತದ నేను ತೂವೋಡು ಒಂಜಿ ಕಂಪ್ಲೀಟ್ ಪ್ಯಾಕೇಜ್ ಉಂದು ಆಕ್ಚುಲಿ ಎಂಜಾಯ್ ಮಲ್ಪರ್ ಸಿನಿಮಾ ಪಂಡ ಇಂಚಪೋಡು ನೀಟ್ ನೋ ನಾನ್ಸೆನ್ಸ್ ಅದಕ್ಕೆ ಪ್ರಶ್ನೆ ನಾಲೆಡ್ಜಿ ಶೋಕ್ ದ ಪಿಕ್ಚರ್ ಎಡ್ಡೆ ಕಾಮಿಡಿ ಉಂಡು ಎಡ್ಡೆ ಇಮೋಷನಲ್ ಸೀನ್ಸ್ ಉಂಡು ಅಂಡ್ ಪಕ್ಕಡೆ ತೆಲ್ಪಾರ ಬೋರ್ಡ್ ಅದು ಸೀನ್ಸ್ ಪಾರ್ದಿನತ್ತು ಜೆನ್ವಿನ್ ಸೀನ್ಸ್ ಅಲ್ಪ ಸಿಚುವೇಶನಲ್ ಕಾಮಿಡಿ ಪಕ್ಕ ಇಮೋಷನಲ್ ಸೀನ್ಸ್ ಲಾತೆ ಮಸ್ತ್ ಲೈಕ್ ಆತನು ಪೂರ್ಣಲ್ಲ ಪರ್ಫಾರ್ಮೆನ್ಸ್ ಲೈಕ್ ಆತನು ಅಂಡ್ ಶೋಭರಾಜ್ ಅಮೇಜಿಂಗ್ ಮಲ್ದೆ ಹರ್ಷಿತ್ ನ ಫಸ್ಟ್ ಟೈಮ್ ಡಿರೆಕ್ಷನ್ ಒಂದು ಗೊತ್ತಾಗ್ಬಿಟ್ಟಿದೆ ಪಂಡ
ಒಂದು ಕಾಲಿಂಚ ಅಂಚಿ ಸ್ಟ್ರೇಟ್ ಪೋಪಿನ ಸಿನಿಮಾ ತ್ಯಾನ ಇನ್ನು ಏತ್ ಮಂಡೆ ಖರ್ಚು ಮಲ್ತು ಬರೆದು ಬೇರು ಅಂಚಿ ಇಂಚಿ ಪೂರ ಏತ್ ಕನೆಕ್ಟ್ ಆವೊಂದುಂಡು ಪನ್ಪಿನ ಸೊ ಬಾರಿ ಲಾಯ್ಕ್ ಉಂಡು ಮೂವಿ ಅಮೇಸಿಂಗ್ ಉಂಡು ಸೊ ಪೂರೆರ್ಲ ಬತ್ತ ತೂವೋಡು ಮೂವಿನ್ ಗೆಂದಾದ್ ಕೊರೋಡು ಅಂಡ್ ಒಂದು ಫಾರ್ ಶೋರ್ ವಿನ್ ಆಪುನ ಹಿಂಗ್ ಗೊತ್ತುಂಡು ಯೂಶಲಿ ಒಂದು ಮೂವಿನ್ ಫುಲ್ ಖಾಲಿ ಪ್ರಮೋಷನ್ ಮಸ್ತ್ ಬಂಡವಾಳ ಪಾಡ್ದು ಮಲ್ಲ ಮಲ್ಪೇರು ಅಂಡ್ ಮೂವಿ ದಾಲ ಒಪ್ಪುಜಿ ಬಟ್ ಒಂದೆತ್ತ ಪ್ರಮೋಷನ್ ಮಲ್ಲ ಮಟ್ಟಡ ಆವೊಂದಿಜ್ಜಿಡಲ್ಲ ಆಕ್ಚುಲಿ ಮೂವಿ ಎಡ್ಡುಂಡು ಸೊ ನೆತ್ತ ಮೂವಿಯೇ USP ಮೊಕ್ಲೆಗ್ ಸೊ ಒಂದು ಮೂವಿ ಗೆಂದುಂಡು ನಿಂಗೆ ಶೋರ್ ಉಂಡು ಬಟ್ ನಿಕ್ಕುಲ್ ಬತ್ತದು ನೆನ್ ತೂದಿ ಗೆಂದವಡು ಥ್ಯಾಂಕ್ ಯು ಸರ್ ಮೂವಿ ಸೂಪರ್ ಇತ್ತು ಸರ್. ಅನಕಾಲಿ ನಮ್ಮ ತೂಯ ಸಿನಿಮಾ ಫಸ್ಟ್ ಲಾಸ್ಟ್ ಮುಟ್ಟ ಕಾಮಿಡಿ ಇತ್ತು ಅಂಚನೆ ಲಾಸ್ಟ್ ಸೀನ್ ನಮ್ಮ ಶೋಭಣ್ಣ ಬಂದ ಒಂಜಿ ಅಪ್ಪೆಂದಿಲ್ಲ ಪುನ ಒಂಜಿ ಸೀನ್ ಟಚ್ ಆತಂದು ಬೊಕ್ಕ ಒಂಜಿ ಆರು ಪಿಲಿತ ಒಂಜಿ ಆ ವೀಲ್ ಚೇರ್ ಪುನ ಒಂಜಿ ಆ ಪಿಲಿ ನಲಿಕೆಟ್ ಇಂಚಿನ ಆರು ಇದೇ ಬರ್ತಾರ ಒಂಜಿ ಖುಷಿ ಆತಂದು ಬೊಕ್ಕ ಫಸ್ಟ್ ಲಾಸ್ಟ್ ಮುಟ್ಟ ಸೀನ್ ಬೊಂಬಟ ಆತಂದು ಈ ಸಿನಿಮಾ 100 ಡೇಸ್ ಪಕ್ಕ ಬಲಿಪಡು ಮಾತೆಲ್ಲ ತೋಲೆ ಫ್ಯಾಮಿಲಿ ಮತ್ತೆ ತೋಲೆ ಆಲ್ ದ ಬೆಸ್ಟ್ ಟೀಮ್ 100 ಡೇಸ್ ಪಕ್ಕ ಓಕೆ ಅವು ಲವ್ ಅವೇ ಬಂದೆ ಮೂಲ ಲವೇ ಬಂದ್ಪಿನಿ ಮಸ್ತ್ ಜನ ಬಂದ್ಪೇರು ಖಾಲಿ ಮೂವಿ ಖಾಲಿ ಕಾಮಿಡಿ ಒಪ್ಪುನು ಕತೆ ಒಪ್ಪುಜಿ ಸ್ಟೋರಿ ಉಪ್ಪುಜಿ ಎಲ್ಲ ಬಂದು ಏರು ಸ್ಟೋರಿ ಉಪ್ಪುಜಿ ಬಂದ್ಪಾರ ದಯಮಲ್ತ್ ಒಂದು ಮೂವಿ ಬತ್ತ ತೂಲೆ ಬಂದು ಮಸ್ತ್ ಖುಷಿ ಅಂಡ್ ಇಷ್ಟ ಅಂಡ್ ಮಸ್ತ್ ಇಷ್ಟ ಅಂಡ್ ಒಂದು ಡಿಫ್ರೆಂಟ್ ಮೂವಿ ಕಾಮಿಡಿ ಇರ್ತೇನೆ ಅಂಚನೆ ಗುಲಿಪುನ ಕಾಮಿಡಿ ಮತ್ತೆ ಇರ್ತೇನೆ ಮತ್ತೆ ನಮ್ಮ ಆಕ್ಟಿಂಗ್ ಮಸ್ತ್ ಮಾಡ್ದೆ ಮಂದೆ ಸೌರಾಜ್ ನ್ಯಾಚುರಲ್ ಆಕ್ಟಿಂಗ್ ಮಂದೆ ಬಕ್ಕ ಅಷ್ಟು ಮಸ್ತ್ ಡೈರೆಕ್ಷನ್ ಮಸ್ತ್ ಅಡ್ಡೆ ಆಗ್ತೇನೆ ಮಾಸ್ ಹೋಗಿ ಮಂದೆ ಮಾತೆಲ್ಲ ಮ್ಯೂಸಿಕ್ ಲಡ್ಡೆ ಆಯ್ತೇನೆ ಸಾಂಗ್ಸ್ ಮಾತಾಡ್ತೀನಿ ಅನರ್ಕಲಿ ಮೂವಿದ ನಮ್ಮ ಒಟ್ಟಿಗೆ ಒಪ್ಪನಾರು ಸೊ ಪ್ರೊಡ್ಯೂಸರ್ ನಮ್ಮ ಲಂಚುಲಾಲ್ ಒಲ್ಲೇರಿ ಸೊ ತುಳುನಾಡದಾಗ ಮಾತ ಮೂವಿಗಳ ಪ್ರತಿ ಮೂವಿಗಳ ಕೈ ಬರ್ತಿದ್ದಾರೆ ಅಂಚಾದ ಬುಡ್ಪನ ಸೀನ್ ಅಂಚನೆ ಎಡ್ಡೆ ಮೂವಿ ಥಿಯೇಟರ್ ನಮಕ್ ಬರ್ತದುಂಡು ಸೊ ನೆನೆ ಪ್ರೊಡ್ಯೂಸ್ ಮಂತಿನಾರಿ ಸೊ ಐತ ಮುರಡಿ ಪಂಡಿನ ಅಂಚನೆ ಐತ ಕತೆಗೆ ನಂದೆ ಸೊ ಐದು ಬುಕ್ ಐರ ಐತ ಇಷ್ಟ ಅದು ಇತ ಪ್ರೊಡ್ಯೂಸ್ ಮಂದಿಲ್ಲಾರು ಸೊ ದಟ್ ಇಂಜಿತ ಫಸ್ಟ್ ಶೋ ಆವೊಂದುಂಡು ಸೊ ಇಂಚ ಫೀಲ್ ಆವೊಂದುಂಡು ಸತ್ಯ ಪಂಡ ಏನೇ ಪೂರೈಡ್ಲ ಅವೇ ಪಣೊಂದು ಬತ್ತೀನಿ ಇಂಗತ್ತೆ ಫೀಲ್ ಪ್ರೌಡ್ ಆವೊಂದುಂಡು ಎಡ್ಡೊಂಜಿ ಮೂವಿಗೆ ಪ್ರೊಡ್ಯೂಸ್ ಮಂತೆ ಬಂದು ಸೊ ಒಂದು ಜನಕ್ಲ 100% ದೆತ್ತುಂಡು ಓವರ್ ಕಾನ್ಫಿಡೆನ್ಸ್ ಖಾಲಿ ಕಾನ್ಫಿಡೆನ್ಸ್ ಅತ್ತು ಒಂಜಿ ಓವರ್ ಕಾನ್ಫಿಡೆನ್ಸ್ ಉಂಡು ಪಂಡ ತುಳುನಾಡ ಜನಕ್ಕೆಲ್ಲ ಇಂಚ ಅಕ್ಲೆಗ್ ಬೋಡ ಲೆಕ್ಕ ಹರ್ಷಿತ ಏನು ಕ್ರಿಯೇಟ್ ಮಂದಿ ದೀತೇರು ನಾರ್ಮಲ್ ನಮ್ಮ ತೂತಿನ ಮೂವಿ ಲೆಕ್ಕ ಒಂಜಿ ದಾದನ ಒಂಜಿ ವಿಭಿನ್ನ ಒಂಜಿ ಚೇಂಜಸ್ ಅಲ್ತ ಕಂತೇರು ಸೊ ಅವೇನು ಜನಕ್ಲ 100% ಅಕ್ಸೆಪ್ಟ್ ಮನ್ಪೇರು ಸೊ ಫೀಲ್ ಪ್ರೌಡ್ ಜನ ಇಂಚಿನ ಒಂಜಿ ಮೂವಿಗೆ ಕೈ ಪಾಡಿ ಅತ್ತ ಏನಿತ್ತೆ 100% ಗೆಂದವೇ ಪಂದೊಂಜಿ ಕಾನ್ಫಿಡೆನ್ಸ್ ಅನ್ಕೊಂಡು ಅನ್ಸುತ್ತೆ ಆಸ್ ಇಟ್ ಇಸ್ ನಮಕ್ ಲಂಚುಲಾಲ್ ಒಂಜಿ ಕಲಾವಿದೆ ಆದ ಒಂದು ಕಲಾವಿದನ ಬದುಕದ ಒಂಜಿ ಕತೆ ಒಂಜಿ ಅನರ್ಕಲಿ ವೇಷವಾಡ್ನ ಒಂಜಿ ಕತೆ ಇಡೀ ಒಂಜಿ ಸ್ಕ್ರೀನ್ ಕಲಾವಿದನ ಬಗ್ಗೆ ನಮಕ್ ಇನ್ನೊಂದು ಪೋನಕ್ ಮಸ್ತ್ ಖುಷಿ ಆಪುಂಡು ಸೊ ಸ್ಟೋರಿ ಆವಡು ಆಕ್ಟರ್ ವೈಸ್ ಆವಡು ಟೋಟಲ್ ನಮಕ್ ಒಂಜಿ ಟೀಮ್ ಆಯ್ತ ಮಿತಿರೆಗೆ ಖುಷಿ 100% ಬಂಡ ಯಾನ್ ಆಪಲ್ ಪನ್ಪೆ ಒಂಜಿ ಮೂವಿ ಥಿಯೇಟರ್ ಬರಡುಂದಂಡ ಸೊ ಆ ಒಂಜಿ 2 ಗಂಟೆ 2-10 ನಿಮಿಷ ಉಪ್ಪುಂಡು ಮಾತ್ರ ಮೂಲು ಸೊ ಐಕೆ ಮಸ್ತ್ ವರ್ಷ ಜನ ಮಸ್ತ್ ತಿಂಗಳ ಜನಕ್ಲು ಐತ ಪಿರೌಡು ಬಂಗ ಮನ್ಪೆ ಸೊ ಬಂಗ ಮಂತ್ ಬತ್ತದು ಒಂಜಿ 2 hours ಒಂಜಿ ಕಮೆಂಟ್ ಆದುಪ್ಪು ಅವ ಅಂಚಾತುಂಡೆ ಇಂಚಾತುಂಡಿಗೆ ಬಟ್ ಇತ್ತಲ ಹೆಂಗೆ ಕಾನ್ಫಿಡೆನ್ಸ್ ಆದ ಪಂಡ ಒಂಜಿ ವ್ಯಕ್ತಿಲ ಎನ್ನ ಲೆಕ್ಕ ಪ್ರಕಾರ ಒಂಜಿ ವ್ಯಕ್ತಿಲ ಒಂದು ಅಂಚಾತುಂಡಿಗೆ ಎಂದು ಇಂಚಾತುಂಡು ಬಿಲ್ಕುಲ್ ಪಂಡ ಅಂಚಿನತ್ತ ಒಂಜಿ ಆಪ್ಷನ್ ಮುಳು ಅಷ್ಟು ಕೊರ್ತಿಜಿ ಆ ನಮ್ಮನ ಅವನು ಮೇಂಟೈನ್ ಮತ್ತೆ ದೀತೆ ಅರ್ಷಿತ್ ಸೊ ಏನ್ ಪಂಡತ್ತೆ ಫೀಲ್ ಪ್ರೌಡ್ ಆವೊಂದುಂಡು ಕತೆ ತಿರ್ಲಿನ ಈ ಕತೆ ತಿರ್ಲಿನ ಆಲ್ಮೋಸ್ಟ್ ನಮಕ್ ಬೇತೆ ಬೇತೆ ರೀತಿದಾರು ಕಟ್ಟುದಿದ್ದೀರು ಪಂಡ ಕಾಮಿಡಿ ಅವಾರ್ಡ್ ಸ್ಟೋರಿ ಅವಾರ್ಡ್ ಟೋಟಲ್ ಅದೊಂದು ಇಮೋಷನಲ್ ಅವಾರ್ಡ್ ಪೊರ್ಲ ಕಂಡು ಯಾರು ಕಟ್ಟುದಿದ್ದೀರು ಅಂಚ ಅದು ಪುನಗ ಕಾಸು ಪಾಡ್ದಿನ ಈರೆಗ್ ಜನಕ್ಕೂ ಬತ್ತದು ಮಾತ್ರ ನಮಕ್ ನೆಕ್ಸ್ಟ್ ದ ಮೂವಿ ಕೊಂಚ ಧೈರ್ಯ ಆಪುಂಡು ಫಸ್ಟ್ ಟೈಮ್ ಇನ್ ತುಳು ಇಂಡಸ್ಟ್ರಿ ಕಾಸ್ಟಲ್ ಹುಡುಗಿರ್ ಕಾಸು ಪಾಡ್ದಾರೆ ಸೊ ಅಂಚ ಅದು ಪುನಗ ಈ ತಂಡ ಕೈ ಬಿಡ್ತಿದೆ ನಲ್ಲ ದುಂಬಲ ಕೈ ಬಿಡೇರ್ ಬಂದು ನಮಕ್ ಆಕ್ಚುಲಿ ನಮಕ್ ಜನಗಳು ಒಂಚೂರು ಎಲ್ಲ ರಿಕ್ವೆಸ್ಟ್ ಮಾಡ್ಕೊಡು ತುಳುನಾಡದ ಮಾತೆಲ್ಲ ಬಗ್ಗೆ ಮೂವಿ 100% ಅಂಚನೆ ಬನ್ನೊಂದುಲ್ಲೆ ಮಾತ ತುಳುನಾಡ ಜನಕ್ಲು ಬತ್ತದು ನಮಕ್ ಮ್ಯಾಕ್ಸಿಮಮ್ ಸಪೋರ್ಟ್ ಮಾಡ್ಕೊಡು ಸೊ ನಿಕ್ಲು ಇತ್ತಂದ ಎಂಕ್ಲುಪ್ಪ ನಿಕ್ಲು ಸಪೋರ್ಟ್ ಮಂತ್ ಇಂಚಿನ ಎಡ್ಡೆಡ್ಡ ಮೂವಿ ಇಂಡಸ್ಟ್ರಿಗೆ ಬರ್ರಗೋಸ್ಕರ ನಮ್ಮ ಸಪೋರ್ಟ್ ಮನ್ಪೆ ಸೊ ಮಾತ ನಿಕ್ಲೇ ಬಿಡುತ್ತೇನೆ ಮೂವಿ ಅಂತೂ ಅನಾರ್ಕಲಿ ಪಂಡ ಮೂವಿ ಇನಿ ಬತ್ತುಂಡು ಕಲಕ ಬತ್ತುಂಡು ನಿಕ್ಲ ಅಂತೂ 100% ಸಪೋರ್ಟ್ ಮನ್ಪಡೊಂದು ಪನ್ನೊಂದುಲ್ಲ ಥ್ಯಾಂಕ್ ಯು ವೆರಿ ಮಚ್ ಸೊ ಮೂವಿ ಫಸ್ಟ್ ಶೋ ಆಂಡ್ ಸೊ ಮೂವಿ ಡೀರ್ಲ ಉಲ್ಲಾರೆ ತುಳು ಮೂವಿ ಪಂಡಿ ಕೊಟ್ಟ ನಮಗೆ ಕೇವಲ ತುಳು ತಗಲ ಕೈ ಬಿಡುತ್ತೆ ನಕ್ಲತ್ತೆ ಸೊ ಒಂದು ಎಡ್ಡ ಮೂವಿ ಪಾಯ್ತೇನೆ ಸೊ ಈರ್ಲ ಐಟ್ ಉಲ್ಲಾರೆ ನಮ್ಮ ಜನಕುಲ ನಟನೆ ಐತೆ ನಮ್ಮ ಥಿಯೇಟರ್ ಅಲ್ಲಿ ನಮ್ಮ ಮೂವಿ ಮಾತಿರ್ಲ ತುಳು ತುಳು ಇಂಡಸ್ಟ್ರಿ ಊರಿ ಪ್ಲೇ ಆಕ್ಚುಲಿ ಮೊನ್ನೆ ಫಸ್ಟ್ ಟೆಕ್ನಿಕಲ್ ಶೋ ಬತ್ತಿನ VIP ಶೋ ಮುಟ್ಟಲ್ಲ ಜನಕುಲ್ನ ಎಡ್ಡೆ ಅಭಿಪ್ರಾಯ ಉಂಟು ಸಿನಿಮಾಗೆ ಇನಿ ಇಡೀ ತುಳುವೇರು ಬತ್ತದ ತೂತಿನಂಚಿನ ಸಿನಿಮಾ ತುಳುವೇರು ಈ ಸಿನಿಮಾನ್ ಗೆಂದಾವಡೆ ದಯಬಂಡ ಹರ್ಷಿತ್ ಸೋಮೇಶ್ವರ ನೇಕ್ ಮಸ್ತ್ ಭಂಗವೈದೆ ಒಂಜಿ ಕೆಲಸಗ ಮಸ್ತ್ ಭಂಗ ಬನ್ನಾಗ ಐಕ್ ದೇವೇರ್ನ ಪ್ರತಿಫಲದೊಟ್ಟಿಗೆ ಜನಕುಲ್ನ ಸಹಕಾರ ಮಸ್ತ್ ಬೋಡು ದಯಬಂಡ ಒಂಜಿ ಐನಾಜಿ ಜನ ಪ್ರೊಡ್ಯೂಸರ್ ನಕ್ಲಿನ ಪತ್ತೊಂದು ಆ ಮಂಡ್ಯ ವೆಚ್ಚದ ತಂದು ಈ ಸಿನಿಮಾದ ಶೂಟಿಂಗ್ ಮಾತ ಪಂಡದು ಇಡೀ 1 man ಶೋ ಇನಿ ಸಿನಿಮಾದ ಕಲಾವಿದರು ಎಂಗ್ಲು ಮಾತ ಕಲಾ ಎದುರು ತೋಜುವ ಅಂಚದ ಎಂಕ್ಲಿನ ಜನಕುಲ್ ಬತ್ತದ ಅಪ್ರಿಶಿಯೇಟ್ ಮಲ್ಪೇರು
ಬಟ್ ನಿಜವಾದ ನೇಕ್ ಪೂರ ಕಾರಣಕರ್ತ ಹರ್ಷಿತ್ ಸೋಮೇಶ್ವರ್. ಸೊ ಈ ಸಿನಿಮಾಗೆ ಎಂದೋಡು ಪ್ರತಿ ಪೂರಿ ತುಳುವೆಲ್ಲ ಈ ಸಿನಿಮಾನ್ ಬತ್ತುಗಳು ಅಕಲ್ ಹರ್ಷಿತ್ ಸೋಮೇಶ್ವರ ಪ್ರತಿಯೊಂದು ಇಂಟರ್ವ್ಯೂಡ್ಲ ಪನೊಂದುಪ್ಪೇರು ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ದೀದ ಸಿನಿಮಾ ಬರೋಡ್ಚಿಂದು ಖಾಲಿ ಮೈಂಡೆಡ್ ತುಳುವೇರು ಬತ್ತದು ಕುಲ್ಲಿಯರ್ ಅಂದಾಂಡ ಅಕಲ್ ಕೊರ್ಪಿನ ₹150 ₹200 ಖಂಡಿತವಾದ ಮೋಸ ಆಪುಜಿ ಅಂಚನ ಒಂಜಿ ಅದ್ಭುತವಾದ ಸಿನಿಮಾ, ಬಾರಿ ಶೋಕದ ಸಿನಿಮಾ. ಕತೆ ನಿಜವಾದ ಉಂಡು, ಕೆಲವು ಪನ್ಪೇರು ತುಳು ಬಿಚ್ಚಾರೆ ಕತೆ ನೇಜಿ ಮಾರೆ ಖಾಲಿ ಕಾಮಿಡಿ ಕತೆತ ಒಟ್ಟಿಗೆ ಎಂಚ ಕಾಮಿಡಿ ಮಲ್ಪೊಲಿ ಬಂದು ಅನಾರ್ಕಲಿ ಹಿಡಿದು ತುಳು ಡೈರೆಕ್ಷನ್ ಮಲ್ಪನಂಚಿನ ಡೈರೆಕ್ಟ್ ನಕ್ಲೆ ಪನೊಂದುಲ್ಲ ಈ ಸಿನಿಮಾನ್ ತೂಲೆ ಕತೆತ ಒಟ್ಟಿಗೆ ಎಂಚ ಕಾಮಿಡಿ ಮಲ್ಪೊಲಿ ಬಂದು ಹರ್ಷಿತ್ ಸೋಮೇಶ್ವರ ಕಲ್ಪದಿರು ಸಿನಿಮಾ ಗೆಂದೋಡುದಂಡ ಪ್ರತಿವರಿ ತುಳುವೆಲ್ಲ ಯಾನಿಗಳ ಮಾತಾಡಲ ಕೈ ಮುಗಿದಕ್ಕೆ ಏನೊಂದಿಲ್ಲ ಪ್ರತಿವರಿ ತುಳುವೆಲ್ಲ ಬತ್ತಲು ಈ ಸಿನಿಮಾನ್ ಗೆಂದರೆ ಪ್ರಕಾಶನ್ ಎಲ್ಲ ಮೂವಿಡುಲ್ಲಿ ಸಂಚದಪ್ಪನಗೆ ತುಳುನಾಡದಾಗ ಓ ಮೂವಿ ಇಲ್ಲ ಕೈ ಬಿಡ್ತೀನಿ ಈ ಮೂವಿ ಇಲ್ಲ ಮಸ್ತ್ ಖುಷಿ ಅಂಡ ಹರ್ಷಿತ್ ನ ಫಸ್ಟ್ ಡೈರೆಕ್ಷನ್ ಪಂಡ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ಉಪ್ಪುಂಡು ನಿರ್ದೇಶಕಿ ಅಂದ್ ಅವೇ ಬನ್ನಿ ಫಸ್ಟ್ ಡೈರೆಕ್ಷನ್ ಮಸ್ತ್ ಜನಕ್ಕೆ ಎಕ್ಸ್ಪೆಕ್ಟೇಷನ್ ಉಪ್ಪುಂಡು ಎಂಚ ಮನ್ಪೇರು ದಾದ ಮನ್ಪೇರು ಸೊ ಖಂಡಿತ ಮತ್ ಮನೋಲಿ ಅರೆಗೆ ಎಡ್ಡೆ ಲೈಫ್ ಉಂಡು ಇಂಡಸ್ಟ್ರಿ ದಾಯಪಂಡ ಒಂಜಿ ಸ್ಟೋರಿ ಕಂಪ್ಲೀಟ್ ಅದು ವೆರಿ ಡಿಫ್ರೆಂಟ್ ಅದು ತುಳು ಇಂಡಸ್ಟ್ರಿ ಕೊಡ್ತಾರೆ. ಸೊ ಮಸ್ತ್ ಖುಷಿ ಅಂಡ್ ಆಲ್ ದ ವೆರಿ ಬೆಸ್ಟ್ ಹರ್ಷಿತ್ ಬೊಕ ಮಾತ ಆಕ್ಟ್ರೆಸ್ ನಗಳು ಮಸ್ತ್ ಸೂಪರ್ ಬಂದಿರು ಸ್ಟೋರಿ ಲೈನ್ ಅಂಚನೆ ಉಂಡು. ನನ್ನ ತುಳು ನಮ್ಮ ಜನತೆದ ರಿಕ್ವೆಸ್ಟ್ ಮಾಡ್ಬೋದು ಇಂಚಿನ ತುಳು ಸಿನಿಮಾ ತೂಲೆ ಗೆಂದಾಲೆ. ಥ್ಯಾಂಕ್ ಯು. ಇಡೀ ಮೂವಿ ಥ್ರೂ ಔಟ್ ರೋಲ್ ಅಂದೇ ಬಂದ ದಾಯಪಂಡ ಫೀಮೇಲ್ ಲೀಡ್ ಸೊ ಹೀರೋಯಿನ್ ಒಂದೊಂದು ಇತ್ತನಂಡ ಸೊ ಬಾಕಿದ ಹೀರೋಗಳ ಒಂಜಿ ಲೀಡ್ ಉಂಟು. ಸೊ ಯಾನ್ ಏನು ಫಸ್ಟ್ ಆಫ್ ಆಲ್ ಈ ಒಂಜಿ ಸಿನಿಮಾ ರೋಲ್ ಮಾಡ್ಕೊಂಡಿದ್ದೆ ಎಜ್ಜಿ ಯಾನ್ ಒಂದೆರಡು ತುಂಬು ಬಿರ್ದದ ಕಂಬಳ ಪಂದೊಂಜಿ ತುಳು ಸಿನಿಮಾ ಬೈತನ ಅವನ್ನೆಲ್ಲ ರಿಲೀಸ್ ಆತಿಜ್ಜಿ ಐಟ್ ಒಂಜಿ ಕ್ಯಾರೆಕ್ಟರ್ ಕ್ಯಾರೆಕ್ಟರ್ ಕ್ಲಾಸ್ ಶೋಕ್ ಉಂಟು ಬಟ್ ಇಮೋಷನ್ ಟಚ್ ಉಂಟು. ಸೊ ಸಿನಿಮಾದ ಬಗ್ಗೆ ಇರ್ಕೊಂಡು ಇಡೀ ಟೀಮ್ ಹಿಡಿತಿನಾರೆ ಅಂದ್ರೆ ಇಡೀ ಟೀಮ್ ಹಿಡಿತಿನಲ್ಲ ಸಿನಿಮಾ ಮಸ್ತ್ ಭಂಗ ಬತ್ತ ಬಂದ ಅವಿತ ನಿಕ್ಲೆ ಮಾತಿರಕ್ಲೆ ಗೊತ್ತನು ಪೂರೈರಕ್ಲೆ ಗೊತ್ತನು ಆಲ್ಮೋಸ್ಟ್ ಲೋ ಬಜೆಟ್ ಅಂತ ಸಿನಿಮಾ ಅದ. ಸೊ ಎನ್ನ ಕ್ಯಾರೆಕ್ಟರ್ ಪನ್ನಾಗ ಎನ್ನ ಕ್ಯಾರೆಕ್ಟರ್ ಇರಗಿಂಚಿಂಚಿನ ರೋಲ್ ದೀತೆ ಅನ್ನನ್ ಪನ್ನಾಗ ಯಾನ್ ಪಂಡೆ ಯಾನ್ ಆಕ್ಟ್ರೆಸ್ ಅತ್ತೆ ಯಾನ್ ಆಕ್ಚುಲಿ ಸಿಂಗರ್. ಸೊ ಯಾನ್ ಏನಾರ್ದು ಆಪುಣ ಒಂದು ಮನ್ಪರೆಗ್ ಎಂಕ್ ಆಕ್ಟಿಂಗ್ ಅತ್ತೆ ಇಂಟ್ರೆಸ್ಟ್ ಇಜ್ಜಿ ಏನಾರ್ದು ಆಪುಣ ಯಾನ್ ಮನ್ಪರೆ ಇರ್ ಮನ್ಪರೆ ಯಾನ್ ಇರಗ್ ಪಂದೆ ಒಂದು ಏನದು ಮಂತದಿನ ಯಾನ್ ಬರೆತಿನ ಒಂದು. ಸೊ ಏನಾರ್ದ ಒಂದು ಬೊರ್ಚಿ ದಾಯಕ್ ಪೊಕ್ಕಡೆಗಿಜಿನಲ್ಲಿ ಮಸ್ತ್ ಆಸೆದಿದ್ ಮನ್ಪುನ ಸಿನಿಮಾ ಬೇಟಕ್ಲೆಡ ಮನ್ಪಾಲ ಪನ್ನೆಕ್ ಇಜ್ಜಿ ಇರೆಗಂದೆ ಮಂತದಿನಿ ಇರೆನ ಅಂದೇನೆ ದೀದ್ ಮಂತದಿನಿ. ಸೊ ಯಾನ್ ಏರೆರೆಗೆ ಓ ಕ್ಯಾರೆಕ್ಟರ್ ಕೊರೋಡೊಂದು ಆಲ್ರೆಡಿ ಒಂದು ಮಂತದೆ ಅಂಚೆ ಯಾನ್ ಇರೆಗೆ ಒಂದು ಕನ್ಫರ್ಮ್ ಇರ್ ಮನ್ಪರ್ ಇರೆಡ್ದ ಆಪುಂಡು. ಸೊ ಚಲೋ ಓಕೆ ಮನ್ಪುಗ ಅನ್ನನ್ ಮನ್ಪುನಗಲ ಅಂಚೆನೆ ಯಾ ಮಸ್ಸಲ ಪಂತೆ ಅನ್ನ ಏನಾರ್ದ ಆಪುಣ ಆಪುಣ ಅಂದ್ ನಾವು ಮಾತ್ರ ಮಸ್ಸಲಕ್ಕೇನು. ಸೊ ಅಲ್ಪ ಮನ್ಪುನಗಲ ಡೈರೆಕ್ಟರ್ ಬೇರೆ ಸಹಾಯ ಇಜ್ಜಂದೆ ಮೇ ಬಿ ಏನಾರ್ದು ಈತ್ ಒಂದು ಬರರಗೆ ಸಾಧ್ಯ ಇಜ್ಜಿನ್ ಬಂದೆ ಬಿಕಾಸ್ ಸಾಂಗ್ಲ ಸಿಂಗ್ಲ ಮೇಲೆ ಪ್ಯಾತೋ ಅವಲ ಮಂದೆ ಬೊಕ ನನ್ನ ನೆಕ್ಸ್ಟ್ ಸಿನಿಮಾ ಐತೆ ರಿಲೀಸ್ ಆಂಡ ನಮ್ಮ ಫೀಮೇಲ್ ವರ್ಷನ್ ಇತ್ತೆ ರಿಲೀಸ್ ಆಯ್ರಗುಂಡು ಅಂತ ದಿನತ್ತೆ ಲವ್ ಸಾಂಗ್. ಎಸ್ ನಮ್ಮ ಅನರ್ಕಲಿ ಸಿನಿಮಾದ ಡೈರೆಕ್ಟರ್ ಸೊ ಹರ್ಷಿತ್ ಸೋಮೇಶ್ವರ ನಮ್ಮ ಒಟ್ಟಿಗೆ ಸಂಚಾದ ಕ್ರಿಯೇಟಿವ್ ಒಂಥರ ಕ್ರಿಯೇಟಿವಿಟಿ ಕೊರ್ದಿನಂಚಿನ ಡೈರೆಕ್ಟರ್. ಸೊ ಕೆಲವು ಜನ ನಮ್ಮ ಪ್ರಮೋಷನ್ ವೆರಿ ಬಾರಿ ಶೋಕದ ಮೂವಿ ಅನರ್ಕಲಿ ಒಂಜಿ ಅನರ್ಕಲಿ ಬಂದಾಗ ಟೈಟಲ್ ಒಂದ್ಸಲ ನಮಗೆ ಒಂಜಿ ಇಲ್ಲದ ಬಂತು ಜಿಂಗಿಸಿ ಕಲೆಗ ಸಂಜೆ ಥಿಯೇಟರ್ ಫುಲ್ ಫಸ್ಟ್ ಸೀನ್ ಹಿಡಿದು ಎಂಡ್ ಸೀನ್ ಮುಟ್ಟಲ್ಲ ಅಂಚೆನೆ. ಸೊ ಲಾಸ್ಟ್ ಇಮೋಷನ್ ಒಂದು ಬ್ಯೂಟಿಫುಲ್ ಇರ್ತದೆ. ಸಿನಿಮಾದ ಬಗ್ಗೆ ನಮಗೆ ಮಾತಾಡಲು ನಮಗೆ ತುಳುನಾಡದ ನಟನೆ ಐತೆ ಬಲ್ಲೆ ಸಿನಿಮಾ ಅಂತ ಹರ್ಷಿತನ ಡೈರೆಕ್ಟರ್ ಅದು ಯಾನ್ ಪಾತ್ರ ನಡ್ದು ಇತ್ತ ಆಬ್ವಿಯಸ್ಲಿ ಸುಮಾರು ಜನ ಬತ್ತ ರಿವ್ಯೂ ಕೊಡ್ದು ಪೋಯರು. ಸೊ ರಿವ್ಯೂ ಕೊರ್ನಕಲ್ಲ ಪಿರೋರ್ ಐನ್ ಪಿರ ರಿವೈಂಡ್ ಮಂತುಲೆ ಯಾಕಲ ಕಣ್ಣು ತುಲೆ ಖಾಲಿ ಕಣ್ಣು ಬತ್ತಿರ್ನಕಲ್ಲ. ಸೊ ಎಂಕಿತ್ತ ಬತ್ತಿನ ಈತ ರಿವ್ಯೂ ಪ್ರಕಾರ ದಾದ ಗೊತ್ತುಂಡೆ ನಮ್ಮ ಸ್ಕ್ರಿಪ್ಟ್ ಅನ್ನಗದಾದ ಎನ್ನಿದಿತ್ತ ಸ್ಕ್ರಿಪ್ಟ್ ಅನ್ನಗದಾದ ಪ್ಲಾನ್ ಮಲ್ದಿತ್ತ ಪ್ರೀ ಪ್ರೊಡಕ್ಷನ್ ಟೈಮ್ ಇದೊಂದು ಈ ಟೈಮ್ ಒಂದು ಪಂಚ ಓಡು ಒಂದು ಮ್ಯೂಸಿಕ್ ಪೂರ ವರ್ಕ್ ಆಗ್ತದೆ ದಾದ ಎನ್ನಿದಿತ್ತೆ ಅಟ್ ದ 10 times ಬೆಟರ್ ವರ್ಕ್ ಆಗ್ತದೆ. ಕೆಲವು ಪಂಚ್ ಕೆಲವು ಕಾಮಿಡಿ ಎಮೋಷನ್ಸ್ ಮೇನ್ ಎಮೋಷನ್ಸ್ ಇದು ಬತ್ತೊಂದು ಸಾಧಾರಣ ಸುಮಾರು ಜನ ಬತ್ತೆ ನವೇ ಬಂದು ಹೋಯ್ ಮಸ್ತ್ ವರ್ಕ್ ಆಗ್ತದೆ. ಸೊ ಒಂದಾದ ಮನ್ಪೇರು ಒಂದೊಂದು ಎಲ್ಲಿ ಟ್ರೈ ಬುಕ್ ಮೈ ಶೋಡ್ ಅವಡು ಬಾಕಿದ ಸುಮಾರು ಪಿಕ್ಚರ್ದ ರಿವ್ಯೂಸ್ ಅವಡು ಪೂರ ರಿವ್ಯೂಸ್ ಉಪ್ಪುಣ ಅದೇ ನೆಕ್ಸ್ಟ್ ಅದನ್ನೆಲ್ಲ ಚೇಂಜ್ ಬೋರ್ಡು ಐನು ತೂದು ಎಲ್ಲಿ ಒಂದು ಅದನ್ನೆಲ್ಲ ಚೇಂಜ್ ಮಾಡ್ತದೆ. ಅದಾയത് ಇದು ಮಾತ ತುಳುವೇರು ಹೊರ ಬತ್ತದು ತುಳು ಭಾಷೆದ ತುಳು ಪಿಕ್ಚರ್ ಅನಾರ್ಕಲಿನ ಥಿಯೇಟರ್ ಎಡ್ತು ಓಡು ಬೊಕ್ಕೊಂಜಿ ವಿಷಯದ ಪಂಡ
ದಾಯ ತೋಡು ಪಂಡೈತೆ ಫಾರ್ ಎಕ್ಸಾಂಪಲ್ ಮೊಕಲ್ಗೆ ಏನಾರು ದಾಯ ನಮ್ಮ ಒಂದು ಸಿನಿಮಾ ಥಿಯೇಟರ್ ಹಿಡಿದು ಓಡು OTT ಐಕ್ ನೆಕ್ಕೋ ಇಕ್ಲ ಕಾಪುಜಿ ತುಳು ಭಾಷೆಗೆ ಸೆಂಟರ್ ಉಪ್ಪನೆ 15 ಹಿಡಿದು ಇರುವ ಪೂರ ಸೇರಿದು ಕಾಸರಗೋಡು ಮುಲ್ಲೇರಿ ಪೂರ ಸೇರಿದನಾಗ ಇರುವ ಆಪುಂಡು. ಸೊ ಕಾಸರಗೋಡು ಮುಲ್ಲೆ ಧ್ವನಿ ಮೀಡಿಯಾ ಧ್ವನಿ ಮೀಡಿಯಾ ಪಂಡ ಕಾಸರಗೋಡು ಮುಲ್ಲೇರಿ ರೀಚ್ ಆಪುಂಡು. ಸೊ ಕೇರಳ ಉಪ್ಪುನ ಮಾತೆನ್ನ ತುಳು ಬಂದುಲೆಗ್ ಯಾನಿಕ್ಲ ಹರ್ಷಿತ್ ಸೋಮೇಶ್ವರಂ ಅನ್ಪುನಂಚಿನ ಉಡಾಲ್ ದಿಂಜಿನ ಸೊಲ್ಮೆಲು. ಸೊ ಕುಡ್ಲಾಡ್ ಆಲ್ಮೋಸ್ಟ್ ನಿಕ್ಲೆ ರಿವ್ಯೂ ದಾದ ಪೋಂದು ನಿಕ್ಲಿಗೆ ಹೊರತು ಗೊತ್ತಾದಿಪ್ಪು ಬರ್ಪಿ ವಾರಡ್ ಐನಾತ್ ಬೇಗ ಕಾಸರಗೋಡ್ಲ ಮುಲ್ಲೇರಿಲ ಎಂಕ್ ತುಳು ಪಿಕ್ಚರ್ ಬರೋಂದುಲ್ಲ. ಸೊ ದಯದೀದ್ ಮಾತ ತುಳುವೆರು ಆ ಜಾಗೆಗ್ಲ ಬತ್ತು ತುಳು ಐಕ್ ತುಂಬು ಕುಡ್ಲಗ ಬರೋಂದಿತ್ತಿನಕಲು ಕುಡ್ಲಾಡ್ ಬೇಲೆಗ್ ಉಪ್ಪುನಕಲು ಫ್ರೀ ಉಪ್ಪುನಗ ಪೂರ ಸೆಂಟರ್ ಉಂಡು ನಮ್ಮ ಸಿನಿಮಾ. ದಯದೀದ್ ಹೊರ ಸಿನಿಮಾ ತೂದು ಎಂಚಾತ್ರದ ಪನ್ಲೆ ದಯಪಂಡ ನಿಖಿಲ್ ಕೊರ್ಪುನಂಚಿನ ಟಿಕೆಟ್ ದ ಪ್ರೈಸ್ಗೆ ಎಂಕಲ್ ಬಿಲ್ಕುಲ್ ಮೋಸ ಮನ್ಪುಜ ನಿಖಿಲ್ ಕೊರ್ಪುನ ಟಿಕೆಟ್ ದ ಪ್ರೈಸ್ಗೆ ಎಂಕಲ್ ಅನರ್ಕಲಿ ತುಳು ಸಿನಿಮಾ ವರ್ತ್ ಉಂಡು ಪನ್ಪೆ. ಸೊ ದಯದೀದ್ ಮಾತ ತುಳುರು ಹೊರ ಬತ್ತು ಪಿಕ್ಚರ್ ಖಾಲಿ ಡೈರೆಕ್ಷನ್ ಮಾತ್ರ ಅತ್ತನಟ್ಟೆ. ಸೊ ಆಕ್ಟಿಂಗ್ ಲ ಮಲ್ತೊಂದುಲ್ಲಾರ್. ಸೊ ಆಕ್ಟಿಂಗ್ ದ ಆ ಒಂಜಿ ಸೀನ್ ಪ್ರತಿ ಒಂಜಿ ನಮಕ್ ತುಳುವಾಗ್ಲ ಒಂಜಿ ಪ್ರೌಡ್ ಫೀಲ್ ಆಪುನಂಚಿನ ಸೀನ್ ದಯಪಂಡ ಮಾರ್ನಿಮಿ ಪಾನಿಗೆ ನಮಕ್ ಮಾತಾಡಗ್ಲ ಗೊತ್ತುಂಡು. ಸೊ ಪಿಲಿವೇಷ ಪಾಡಗೆ ನಮಕ್ ಮೈಟ್ ಬರ್ಪುನಂಚಿನ ಆವೇಶ ನಮಕ್ ಮಾತಾಡಗ್ಲ ಗೊತ್ತುಂಡು. ಸೊ ಆ ಸೀನ್ ಏನ್ ಅವು ಸೀನ್ ಏನು ಜಾಸ್ತಿ ಸೀನ್ ಬಗ್ಗೆ ಪಾತಿರೋದು ಸಸ್ಪೆನ್ಸ್ ರಿವೀಲ್ ಆಗ ಅದನ್ನ ಒಂಜಿ ಉಂಡು ಪಿಲಿತ ವಿಷಯ ಅದನ್ನ ಒಂಜಿ ಉಂಡು ಮಾತ ತುಳುವೇರು ಬರ್ತದ ಮಾತ ಪಿಲಿ ಲವರ್ಸ್ ಬರ್ತದ ತಾಸದ ಪೆಟ್ಟಿಗೆ ಏರೆ ಮೇಕೆ ಜುಮ್ಮ ಆಪುಡು ಊರೆರ್ಲ ಹೊರ ಬತ್ತ ಪಿಕ್ಚರ್ ತೂವಡೆ ನಿಖಿಲ್ ತಪಂಡ ಒಂದು ಅದನ್ನ ಒಂಜಿ ಬೇತ ಟ್ರೈ ಮಲ್ದ ಅದನ್ನ ಒಂಜಿ ಹೊಸತನ ಟ್ರೈ ಮಲ್ದ. ಸೊ ಇದು ಅನರ್ಕಲಿ ಮೂವಿನ ಮಾತೆಲ್ಲ ಸಿನಿಮಾಗ್ ಸೊ ಥಿಯೇಟರ್ ಬತ್ತು ತೂವಡು ಬಂದ್ವಿನ. ಥ್ಯಾಂಕ್ ಯು ಸೋ ಮಚ್. ಸಿನಿಮಾದ ಟೀಮ್ ನಮ್ಮೇರ ಒಂಜಿ ಪಾರ್ಟ್ ಸೊ ರೆಡ್ ಬೇರೆ ವರ್ಕ್ ಮಂತಿನಾರು. ಸೊ ಅರೆ ಪನ್ಪೇರ್ ದಯಪಂಡ ನಮಕ್ ಭರತ್ ತುಲಾ ಪಂದಿ ಪ್ರತಿ ಸಿನಿಮಾಡ್ಲ ನಮಕ್ ತೂಪಿನಾರು. ಸೊ ಈ ಸಿನಿಮಾದ ಬಗ್ಗೆ ನಮಕ್ ಎಡ್ಡೆ ರಿವ್ಯೂ ಬರೋದುಂಡು. ಏತ್ ಖುಷಿ ಆದಂಗ ಮಸ್ತ್ ಖುಷಿ ಒಂದುಂಡು ದಾದ ಬಣ್ಣ 2 ವರ್ಷದ ಶ್ರಮ ಈ ಕಾಲಿ ಅನಾರ್ಕಲಿದಾನೆ ಇಂಚ ಇನಿ ರಿವ್ಯೂ ತಿಕ್ಕೊಂದುಂಡು ಬಣ್ಣಾಗ ಮಸ್ತ್ ಖುಷಿ ಆಪುಂಡು. ಒಂಜಿ ಗಡ್ಡೆ ಬುಲಿಪೆರ್ಲ ಬೈದಿನಿ ನಡುಟು ಪಂಡ ಆ ಭಂಗ ಉಂಡದೆ 2 ವರ್ಷದ ಭಂಗ ಉಂಡದೆ ಅರ್ಶಿ ಬತ್ತಿನ ಭಂಗ ಅವಡು ಎಂಗ್ಲ ಟೀಮ್ ಮೆಂಬರ್ಸ್ ಬತ್ತಿನ ಭಂಗ ಅವಡು ಅವು ಮರೆಪೆರಿಜ್ಜಿ ದಯಪಂಡ ಲೋ ಬಜೆಟ್ ಪ್ರೊಡಕ್ಷನ್ಸ್ ಎಂಗ್ಲ ಬಟ್ ಬತ್ತಿನ ಭಂಗ ಒಂಜಿ ಪ್ರತಿಫಲ ತಿಕ್ಕೊಂದುಂಡು ಅವು ಒಂಜಿ ಬನೋಲಿ ಆತೆ ಬೊಕ್ಕ ಒಂಜಿ ಎಡ್ಡೆ ಸಿನಿಮಾ ಕೊಡ್ತಾ ಒಂಜಿ ಹೊಸತನ ಕೊಡ್ತಾ ಅವು ಒಂಜಿ ತೃಪ್ತಿ ಉಂಡು ಎಂಗ್ಲಿಗೆ ಒಂಜಿ ಎಡ್ಡೆ ಸಿನಿಮಾ ಕೊಡ್ತಾ ಅಂದ್ ನನ್ನ ಜನಕ್ಲ ಕೈ ಟುಪ್ಪುನಿ ಜನಕ್ಲ ಎಂಚ ದೆತ್ತೊನ್ವೇರು ಪಂಡ ನಮಕ್ ಜನಕ್ಲ ಮನಸ್ಸಿತ್ತು ಎಂಚ ಅಂದ್ ಪಂಡ್ರೆ ಆಪುಜಿ ಇತ್ತ ಎಂಕ್ ಇಷ್ಟ ಐನ ಏನಿಕ್ಲಿಗೆ ಇಷ್ಟ ಆಪುಜಿ. ಬಟ್ ಯಾನ್ ಒಂಜಿ ಪನ್ಪೆ ಎಂಚಿನ ಮನಸ್ಥಿತಿ ದಕ್ಕಲು ಬರಡು ಮಾತ್ರ ಬ್ಲಾಂಕ್ ಮೈಂಡೆಡ್ ಅದು ಬರಡು ಸಿನಿಮಾ ಬತ್ತದ ತೂಯಿನಕ್ಕಲು ಇಷ್ಟ ಮಲ್ಪೇರೆ ಅವು ಒಂಜಿ ಧೈರ್ಯ ಉಂಡು. ಈ ಸಿನಿಮಾ ವರ್ಕ್ ದಾದಿತ್ತು ಇಂದೆಟ್ಟು ನಾನು ಅಸೋಸಿಯೇಟ್ ಡೈರೆಕ್ಟರ್ ಒಕ್ಕ ಆರ್ಟ್ ಡೈರೆಕ್ಟರ್ ಒಕ್ಕ ಸ್ಕ್ರಿಪ್ಟ್ ಪೂರ ಒಟ್ಟಿಗೆ ಮಲ್ದಿನ ಟೀಮ್ ಆಸ್ ಎ ಟೀಮ್ ಪೂರ ಎಂಕಲು ಮಿಂಗಲ್ ಅದೇ ಮಲ್ತೊಂದಿತ್ತಿನ ಇಂದಕ್ಕೆ ಪೂರ ಮಲ್ಲ ಕಾರಣನೇ ಹರ್ಷಿ ಸೋಮೇಶ್ವರ ನಮ್ಮ ಡೈರೆಕ್ಟರ್ ದಯ ಬನ್ನಾಗ ಯಾನು ಒಂಜಿ ಬನ್ನೋಡ ದಾದ ಬನ್ನಾಗ ಯಾನು ಸ್ಟಾರ್ಟಿಂಗ್ ಎನ್ನ ಮೋನೆ ತೊಸ್ಪೈನಿ ಕ್ಯಾಮರಾಡು ಬನ್ನಾಗ ಗರ್ವ ಅವು ಹರ್ಷಿತ್ ಸೋಮೇಶ್ವರನ ಡೈರೆಕ್ಷನ್ ಬೈದಿನಿ ಫಸ್ಟ್ ಅವು ಐಟು ಮೋನೆ ತೋಜೆ ಬೊಕ್ಕ ಏನ್ ಅಸಿಸ್ಟೆಂಟ್ ಅದು ಎಂಕ್ ವರ್ಕ್ ಕಲ್ಪದ್ ಕೊಡ್ತೀನಲ್ಲ ಅರೆ ಇತ್ತ ಅಸೋಸಿಯೇಟ್ ಅದು ಪ್ರಮೋಟ್ ಆತ ಬೊಕ್ಕ ಇತ್ತ ಒಟ್ಟಿಗೆ ಮಲ್ತೊಂದುಲ್ಲ ಒಂಚೂರು ಲೆವೆಲ್ಗು ಒಂಚೂರು ವರ್ಕ್ ಕಲ್ತದ ಪನ್ನ ಇತ್ತ ಪುದರ್ ಈರ್ ಪಂಡರ್ ಕೆಲವು ಮೂವಿ ಇಡು ತೂತೆ ಅಂದ್ ಈತ ಮೂವಿ ಇಡು ವರ್ಕ್ ದಾದ ಮಲ್ತೊಂದಲ್ಲ ಮಾತ್ರ ಪುಗರ್ ಬೇರೆ ಎಂಚಿನಾಗ ಬಂಡ ಅವು ಹರ್ಷಿ ಸೋಮೇಶ್ವರ ಕಲ್ಪದಿನ ವರ್ಕ್ ಅವು ಇತ್ತೆಗ್ಲೇ ನಾನು ಇದು ಮಲ್ತೊಂದುಂಡು ಸೋಕುಡಿತ್ತ ಬೆನೊಂದುಲ್ಲ ಮಾತಗಡೆಕ್ಲ ಒಂಚೂರು ಎಲ್ಲಿಯ ಮಟ್ಟಿಡು ಸಿನಿಮಾ ಬರೋಂದುಂಡು ಇಂಚ ಮಲ್ತೊಂದುಲ್ಲ ಇತ್ತ ಅನಾರ್ಕಲಿ ಉಂಡು ಅನಾರ್ಕಲಿ ನಲ್ತದುಂಡು ಒಂಜಿ ಶೋಡು ನನ್ನ ಹತ್ತು ನಲಿಪೆರ ರೆಡಿ ಉಂಡು. ಅನಾರ್ಕಲಿ ಸಿನಿಮಾ ಮಾತೆಲ್ಲ ಥಿಯೇಟರ್ ಬತ್ತು ತೂವಡು ಬಂದಕ್ಕೆ ಎಸ್ ಥ್ಯಾಂಕ್ ಯು. ಎಸ್ ಶೋಭನಾ ಎಸ್ ಬಾರಿ ಪೊರ್ಲ ಗಂಟದ ಸಿನಿಮಾ ಸೊ ಜನಕ್ಕೂ ಎಡ್ಡೆ ರಿವ್ಯೂ ಕೊರ್ದಾಂಡೆ ತನ ಪಂಡ್ರೆ ಕೇಂದ್ರ ಕಾಲೇಜ್ ಸಿನಿಮಾ ಶೋಕ್ ಬೈದೆ ಈ ಕ್ರೆಡಿಟ್ ಪೂರ ಪಾಪ ಓರ್ಮ ವರ್ಷ ಆಣಿಗೆ ಸಿನಿಮಾದ ಕನ್ನಗಟ್ಟರು ಶುರುವಾದ ಯಾನಿ ಟೀಮ್ ಜಾಯ್ನ್ ಆದ 2 ವರ್ಷ ಆಯ್ನಾದ ಈ ಹೆಂಚಿನ ಕ್ರೆಡಿಟ್ ಇತ್ತಂಡಲ್ಲ ಅವ ಅಗ್ಲಿಗೆ ಸೇರೋಡು ಐನು ಯಾನು ಈ ಖುಷಿಟ್ಟಿ ಯಾನು ಈ ಸಂಭ್ರಮಡು ಯಾನು ಹೆಂಚಿನ ಪಾಲ್ದೆತ್ತೊನಲ್ಲಿ ಹೊರತು ಈ ಕ್ರೆಡಿಟ್ ಪಾಲ್ದೆತ್ತೊಂಡ್ರೆ ಬಲ್ಲಿ ನಾವು ಎನ್ನ ತಪ್ಪಾಪುಂಡು. ಸೊ ಪರ್ಫಾರ್ಮೆನ್ಸ್ ಎಡ್ಡೆ ಎತ್ತನದಕ್ಕೆ ಎಂಗಿನ ಪನ್ ಬರ ಅಫ್ಕೋರ್ಸ್ ಅವಲ ಯಾನ ಖುಷಿನೇ ಎತ್ತು ನೋಡತ್ತಂದೆ ಅವಲ ಹೆಂಗ್ ಇಂಚಂಬ ಆಕ್ಟ್ ಮಲ್ಪುಂದು ಬಂದು ಕೊರನೇನ ಮಾಸ್ಟರಿಗೆ ಸಂದುಡು ಕಾಪಿಗಡ್ ಮಾಸ್ಟರಿಗೆ ಸೊ ಮೂಲ ಯಾನ ಸೆಲೆಬ್ರೇಷನ್ ಮೂಡ್ ಲಾತೆ ಯಾನ ಕ್ರೆಡಿಟ್ಗೆ ತೊಂಡ ಮೂಡ್ ಇಜ್ಜಿಯಾನ್ ಡೆಫಿನೆಟ್ಲಿ ಇಜ್ಜಿಯಾನ್. ಅಫ್ಕೋರ್ಸ್ ಒಂಜಿ ಆರ್ಟಿಸ್ಟ್ ಅದು ಪುಟ್ಟಿನಿಗೆ ಸಾರ್ಥಕ ಅಂದಾಪುಂಡು ಪ್ರತಿ ಒಂಜಿ ಆರ್ಟಿಸ್ಟ್ ಈ ಮೂಮೆಂಟ್ ಎಂಜಾಯ್ ಮಲ್ಪೆ ಈ ಮೂಮೆಂಟ್ ಸೊ ಆ ಮೂಮೆಂಟ್ ಎಂಜಾಯ್ ಮಲ್ತೊಂದುಲ್ಲೆ ಆ ಎಂಜಾಯ್ ಮಲ್ಪುನ ಮೂಮೆಂಟ್ ಎಂಕ್ ತಿಗತನತ್ತ ಪನ್ಪಿನೇ
ಬ್ರಹ್ಮಾಂಡ ಗೊಂಜಿ ಥ್ಯಾಂಕ್ ಯು. ಕಾಮಿಡಿಗೆ ಕಾಮಿಡಿ, ಸೀರಿಯಸ್ ಸೀರಿಯಸ್ ಒಂಜಿ ಫೀಲಿಂಗ್ ಅಬೌಟ್ ಲವ್ ಒಂಜಿ ಆರ್ಷಲ್ ಆಕ್ಟಿಂಗ್ ವೈಸ್ ಪಂಡ್ರೇಜ್ ಇದೇ ಪಂದಿತ್ತಾರೆ ನಮ್ಮ ಗುರುಗಳು ಕಾಪಿಕಾಡ್ ಸರ್ ನೊಟ್ಟಿಗೆ ಬೈದಿತ್ತು ಅಂಚಿ ಇಂಚಿ ಬೈದಿನ ಬಂದು ಸೊ ಮಸ್ತ್ ಜನಕ್ಕೆ ಲೆಟರ್ ರಿವ್ಯೂ ಕೊರಿಯರ್ ಸೊ ಹರ್ಷಿತ ನನ್ನ ಒಂಜಿ ಕನ ಇತ್ತದೆ ಸೊ ಒಂಜಿ ಕಲಾವಿದನ ಬದುಕದ ಕತೆ ಅದು ಶೋಭನ್ನಗಲ ಬಾರಿ ಶೋಭನನ ಒಂಜಿ ಶೋಭನನ ಒಂಜಿ ರೋಲ್ ತುನಕ ಜನಕ್ಲಿಗೆ ಮಸ್ತ್ ಇಷ್ಟ ಅಂದ್ ಪಂತಿನಕಲ್ಲ ಮತ್ ಜನಕ್ಲು ಉಳ್ಳೇರು ಸೊ ಶೋಭನನ ಆಕ್ಟಿಂಗ್ ಆ ಲೆವೆಲ್ಗೆ ಬೈದಿನ ಅಂತ ಬಂದು ನಮ್ಮ ಒಂಜಿ ಬೇಲಿ ಮಾತಿನಲ್ಲ ಬೇಲಿ ಈ ಒಂಜಿ ಕತೆ ಇಲ್ಲಿ ಏತ್ ಮುಟ್ಟ ಒಂಜಿ ಆಕ್ಟಿಂಗ್ ಕನೆಕ್ಟ್ ಆಗ ಇಜ್ಜಿ ಒಂಜಿ ತುಲೆ ಈ ರೋಲ್ಗೂ ಶೋಭರಾಜ್ ಸೂಟ್ ಆಪೇರಂದು ಅರೆಗಾತಿನ ಈ ರೋಲ್ ಅಡಾಪ್ಟ್ ಮಲ್ತೊನೊಲಿ ಆ ತಾಕತ್ ಎಂಕ್ ಉಂಡೊಂದು ಎಂಕ್ ಆತಿನ ಅವು ರಡ್ಡೆತ್ತ ಆ ಕೊಲಾಬ್ರೇಷನ್ ದ ರಿಸಲ್ಟ್ ಇಂದು ಓಕೆನೆ ಖಾಲಿ ಯಾನ್ ಒಂದು ಯಾನ್ ಮಲ್ಪೆ ಪಂಡದ್ ಯಾನ್ ಎಂಜಿನ ತೊಡೆ ತಟ್ಟಿ ಪೋತುಂಡಲ ಅವು ಆತು ಅಂದು ಶೋಭರಾಜ್ ಮಲ್ಪಿರಂದ 6 ಬೈದುಂಡಲ ಆತು ಅಂದು ಅವು ರಡ್ಡೆತ್ತ ಇಂದು ಸೊ ಎಂಕ್ ಒಂಜಿ ಆರ್ಟಿಸ್ಟ್ ಆದ್ ಈತ ಏರ ಕೇಂದ್ರ ಡೈಲಾಗ್ ಈರ್ ಬರೀತಾರ ಅಂದ್ ಖಂಡಿತವಾದ್ಲ ಯಾನ್ ಬರೀತದ ಅನ್ನ ಬರೇನೆತ್ತ ಈತ ಒಂಜಿ ಆರ್ಟಿಸ್ಟ್ ಒಂಜಿ ಡೈರೆಕ್ಟರ್ ಏರ್ಲ ಬರ್ಪಿನಿ ಐಕ್ ಪಂಡ ಕಾಲ ಆಕ್ಟ್ ಮಲ್ಪೆರೆಗತ್ತು ಪಂಡ ಆ ಸೀನ್ಗ್ ಜೀವ ದಿಂಜಾರೆ ಆಯ್ತು ಅವು ಡೈಲಾಗ್ ಇತ್ತು ಆರ್ ಬರೀತಿನ ಡೈಲಾಗ್ ಎನ್ನ ರೀತಿ ಯಾನ್ ಪನ್ಪಿನೆಪ್ಪು ಆಯ್ತು ಎನ್ನ ಯಾನಂದ ಏನು ಕಾಂಟ್ರಿಬ್ಯೂಷನ್ ಗೆ ತೊಂದ್ರೆ ಹೆಜ್ಜಿ ದಯಪಂಡ ಯಾನಾತ್ ಮಲ್ಪು ಅಂದೆ ಏನ ಸಿನಿಮಾ ಲೇತೊಂದಿನಿ ಸೊ ಮೂಲ ಎಂಚಿನ ಅನ್ಕೊಂಡ ಅವೇ ಆ ಸಿನಿಮಾಗ ಎಂಕ್ ಬೋಡೇನ ಕಂಟೆಂಟ್ ಪೂರ ಇತ್ತು ಸೊ ಆ ಹೀರೋ ಒಂದೆಂಡ ಪನ್ನಗ ಎಂಕು ಹೀರೋ ಏನ ದಯಪಂಡ ನಾಟಕ ದಿಂಚಲ್ಲ ಹೀರೋಗಿರಿಗೆ ಏನು ಒತ್ತ ರೆಡಿ ಜನ್ ದಯಪಂಡ ಎಂಕ್ ಫಿಟ್ ಆದಿಪ್ಪೋಡು ಅಂಚೆ ಪೋಡು ಇಂಚೆ ಪೋಡು ಏನ್ ಎಂಚೊಪ್ಪಿರ್ಲ ಒಟ್ರಾಸಿ ಉಪ್ಪ ಇಂಚ ಬಹುಶಃ ತುಳು ಸಿನಿಮಾಗ ಇಂಚ ರಿಲೀಸ್ ಗೊಂಜಿ ಹೀರೋ ಅಂತ ಪಂಡಾರ ಅಂದಿರೆ ಇಂಚ ಏರ್ಲ ಬೈಜೇರ್ದು ಜೋಡು ಪಂಡ ಎಂಕ್ ಹೆಂಗೆ ನಿಚ್ಚರಿ ಪೋಡು ಎಂಕ ಐ ಲವ್ ದಟ್ ಓಕೆನಾ ಸೊ ಎಂಕ ಹೀರೋಯಿಸಮ್ ಹೀರೋಗಿರಿ ಎಂಕ್ ಇಷ್ಟ ಆತ್ತೆ ಸೊ ನಾಟಕ ಈ ಎಲ್ಲ ಹೀರೋ ನೆಕ್ಸ್ಟ್ ನಾಟಕ ಪನ್ನಗಲ್ಲ ಮಾಸ್ಟರ್ ಎಂಗೊಂಥರ ಕಿರಿಕಿರಿ ಅವಂತ ಮುಲ್ಲಾತಿ ಈ ಸಿನಿಮಾದ ಹೀರೋ ಪನ್ನಗ ಎಂಕ್ ಯಾನ ಅಂದು ಬಂದು ಅಡ್ದೊಕ್ಕ ಇಜ್ಜಿ ಹೀರೋ ಪಂಡ ಇಂಚಾನ್ ಇತ್ತಗ್ಲ ಪನ್ಪ ಈ ಸಿನಿಮಾ ಹೀರೋ ಇಜ್ಜರಿ ಈ ಸಿನಿಮಾ ಯಾನ್ ಲೀಡ್ ಕ್ಯಾರೆಕ್ಟರ್ ಮಲ್ದೆ ಆತೆ ಸೊ ಅವೇ ಬೊಕ್ಕ ಹೀರೋ ಏರ್ಕೆಂಡ್ ಅವೇ ಕಂಟೆಂಟ್ ಅತ್ತಂಡ ಸಿನಿಮಾದ ಕಥೆ ಪನ್ಪಿನಿಡ್ದಲ್ಲ ಈ ಸಿನಿಮಾಡು ಆರ್ಟಿಸ್ಟ್ ಹಿಡಿದು ಬತ್ತಿನ ಟೆಕ್ನಿಷಿಯನ್ ಹಿಡಿದು ಬತ್ತಿನ ಪ್ರತಿ ಊರಿಲ್ಲ ಬೆಂತಿರತ್ತೆ ಆ ಬೆಂತಿನ ಬೇಲೆದ ರಿಸಲ್ಟ್ ಹೀರೋ ಸಿನಿಮಾಗೆ ಒಂದು ಹೊಸತನ ಕಂಡು ಬರ್ತಾನೆ ಸಿನಿಮಾ ಅನರ್ಕಲಿಂದ 100% ಒಂದು ಟ್ವಿಸ್ಟ್ ಆವಡ್ ಆ ಕಥೆನ ಕೊನೆನಂಚಿನ ಹೆನೇನ ಪನ್ಬೇರಲ್ಲ ಮಾಡಿ ಕೊಡಿತಿನಂಚಿತ್ತ ರೀತಿ ಬಾರಿ ಪೊರ್ಲ ಕಂಡು ಸೊ ನಮಗೆ ಶೂಟ್ ಮಲ್ಪನಲ್ಲ ಆತೊಂಜಿ ವೆರಿ ಟಫ್ ಉಪ್ಪು ಹೆಂಗ್ ಗೊತ್ತಿಲ್ಲ ಐತ ಬಗ್ಗೆ ಸೊ ಕಾಮನ್ ದಯಪಂಡ ಕೊನತಿನಂಚಿನ ಸೀನ್ ನೆಕ್ಸ್ಟ್ ಲೆವೆಲ್ ಈ ಸಿನಿಮಾದ ಬಗ್ಗೆ ಎಡ್ಡೆ ರಿವ್ಯೂ ಕೊಡೋದು ನಮ್ಮ ಜನಕ್ಕೆ ಥಿಯೇಟರ್ ಬರ್ತಿದ್ದಾನೆ ಸಿನಿಮಾ ತೋಡೋದು ಆ ಸಿನಿಮಾನ ಗೆಂದಾದ ಕೊಡ್ತಾನೆ ನಮ್ಮ ಖಂಡಿತ ಕೈ ಬಿಡು ಜರ್ಕೊಂಡಿ ನಾವು ಮಾತಾಡಬೇಕು ಖಂಡಿತ ಮಾತಾಡಲ್ಲ ಅದಕ್ಕೆ ಈ ಸಿನಿಮಾಗೋಸ್ಕರ ಈ ಡೈರೆಕ್ಟರ್ ನಕ್ಲಿ ಅತ್ತಂದಕ್ಲಿ ಯಾನೊಂಜಿ 2 ವರ್ಷ ದಿಂಚೊಲ್ಲೆ ಟೀಮ್ಡ್ ಅಕ್ಲಿ ಪಾಪ 1 ವರ್ಷ ದಿಂಚ ಬೆನ್ನೊಂದುಲ್ಲೆ ಸೊ ಅಕ್ಲಿ 1 ವರ್ಷ ಈ ಸಿನಿಮಾ ಕೊಡ್ತೇನೆ ಐ ಮೀನ್ ಆಕ್ಚುಲಿ ನಿಕ್ಲೆನ್ ಗೆಂದವನು ಪ್ರಯತ್ನ ನೋಡಿರ್ತೇನೆ ನಿಕ್ಲೆನ್ ಗೆಂದವನು ಮೀನ್ಸ್ ದಾದೆ ಆಡಿಯನ್ಸ್ ಗೆಂದವನು ಪಂಡದಾದೆ ಎಂಕ್ಲಿ ಇಪ್ಪುನ ಅಕ್ಲಿಗೆ ಎಂಟರ್ಟೈನ್ ಮಲ್ಪರೆ ಅಕ್ಲಿಗೆ ಎಂಟರ್ಟೈನ್ ಆಯರಂದಂಡ ಖುಷಿ ಆಯರಂದಂಡ ಅಕ್ಲಿಗೆ ಗೆಂದೇರಂದ ಅರ್ಥ ಕರೆಕ್ಟ್ ಅದೇ ಸೊ ಅಕ್ಲಿಗೆ ಗೆಂದೇರ ಎಂಕ್ಲಿ ಕಾರಣ ಆತ ಅಂದು ಇಡೀ ಟೀಮ್ ಸೊ ನನ್ನ ಎಂಗ್ಲೆಂಗ್ ಗೆಂದಲೆ ಅಂದ್ಬಿಡಿ ಈ ಸಿನಿಮಾ ಕಮರ್ಷಿಯಲ್ ಆದ ಗೆಂದ ನಂದಾಂಡ ಅಫ್ಕೋರ್ಸ್ ಮುಕ್ಳು ಕುಡೊನ್ ಸಿನಿಮಾ ಅಲ್ಪೇರು ಕುಡೊನ್ ಸಿನಿಮಾ ಮಲ್ಪುನ್ ಬಂದ್ಬಿಡನೆ ಈ ಸಿನಿಮಾ ಎಂಗ್ಳು ಗೆಂದಿ ಅಂದ ಅರ್ಥ ಈತೆ ಗಿವ್ ಅಂಡ್ ಟೇಕ್ ಪಾಲಿಸಿ ನಿಮ್ಮಿಂದ ನಾವು ನಮ್ಮಿಂದ ನೀವು ದಂಚ ಸೊ ಈತೆ ಪನ್ಪಿನಿ ನಿಖಲ್ 2 ಗಂಟೆ ನಿಖಲ್ ಗಂಜಲ್ ಮಲ್ಪೋಡು ಪನ್ಪುನ ಕಾರಣಕ್ಕೋಸ್ಕರ ಅಕ್ಲಿ 1 ವರ್ಷ ಪ್ರಿಪೇರ್ ಆತೀರಿ ಇಂದು ಒಂಜಿ ಕನ್ಸರ್ನ್ ಇಪ್ಪಾಡದ್ ಪನ್ಪಿನಿ ఒక ಸಿನಿಮಾ ಅಂಚೊಂಡು ಇಂಚೊಂಡು ದ ಡಬ್ಬೆ ಬಟ್ಟುಜಿ ಒಂಜಿ 2 ಗಂಟೆ 10 ನಿಮಿಷ ಜಾಲಿ ಮಲ್ಪರೆ ಬುರ್ಬೂರ್ ತೆಲಿಪರೆ ಒಂದು ಇಮೋಷನಲ್ ಆದ ಸ್ಕ್ರೀನ್ ಕನೆಕ್ಟ್ ಆಯಾರೆ ನಮ್ಮಲ್ಲ ಕನ್ನತೆ ಪನ್ಪಲ ಕೊಂಚ ಕನೆಕ್ಟ್ ಆಯಾರೆ ಒಯ್ಜಂತಲಕ ನಮ್ಮಲ್ ಪೊಂಜ ಜನ ಇತ್ತನ ಪಂಡ ಪೂರ ನಮ್ಮ ಇರ್ನ ಸುತ್ತಮುತ್ತಲೇ ನಡಪುಂಡ ಪನ್ಪುನ ಅಂಚಿನ ಒಂಜಿ ಕನೆಕ್ಟ್ ಆವೊಂಡ್ರೆಗೋಸ್ಕರ ಎನ್ನಿ ತೆಲಿಪೆರೆಗೋಸ್ಕರ ಈ ಸಿನಿಮಾ ತುಯರ ಬಲ್ಲೆ ಪನ್ಪೆನಾತೆ ಎಸ್ ಶೋಭನೆ ನಮಗೆ ಬಾರಿ ಪೊರ್ಲ ಕಂಡದ ಡೈರೆಕ್ಟರ್ಲಂದು ಆಕ್ಟರ್ಲಂದು ಸೊ ಕಾಪಿಕಾಡ್ ಮಸ್ತ್ ಶಿಷ್ಯಲಂದು ಐ ನೆಕ್ಸ್ಟ್ ಲೆವೆಲ್ ಬಂತಿನಲ್ಲ ಸೊ ಅಂಚನೆ ಪೊರ್ಲ ಕಂಡದ ಆಕ್ಟ್ ಮಂದಿನ ಶೋಭನೆ ಮಸ್ತ್ ಥ್ಯಾಂಕ್ ಯು ಬ್ರದರ್ ಥ್ಯಾಂಕ್ ಯು ಎಸ್ ಇರ್ನ ಪುದರ್ಗಿರ್ತಿ ನಂಚಿನ ಆಕ್ಟಿಂಗ್ ಸೊ ಮಧುರವಾಯಿನ ನಂಚಿನ ಆಕ್ಟಿಂಗ್ ನಮಗೆ ಸಿನಿಮಾ ಸೊ ಸಿನಿಮಾನ ತೂಯಿನಕಲ್ ಮಸ್ತ್ ಪೊರ್ಲ ಕಂಡದ ರಿವ್ಯೂ ಕೊರ್ದ ಆದಂಡು ಸೊ ನಮ್ಮ ಸಿನಿಮಾ ನಂಗೆ ಗೊತ್ತೈತಿ ಆ ಶೋದ ಆಕ್ಟಿಂಗ್ ಅಂಡ್ ಆ ಶೋದ ಸಿನಿಮಾ ಮೂರ್ದ ಪಾಯಿದು ಎಂಚ ಖುಷಿ ಆಗ ಮಸ್ತ್ ಖುಷಿ ಆವೊಂದುಂಡು ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ ಯು ವೆರಿ ಮಚ್ ಮಧುರವಾಯಿನ ಆಕ್ಟಿಂಗ್ ಓಕೆ ಯಾನಂದ್ರೆ ಮಸ್ತ್ ಮಲ್ಲ ಕಾಂಪ್ಲಿಮೆಂಟ್ ಪಂದೆ ತೋನ್ವೆ ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು ದಯಪಂಡ ಜನಕಲ್ ಬತ್ತ ದಾದ ಪನೊಂದುಲ್ಲೆರ್ ಪಂಡ
ಏತು ಬೋಡು ಆತೆ ಮಂದರ ಆ ಕ್ಯಾರೆಕ್ಟರ್ ಜಸ್ಟಿಫಿಕೇಶನ್ ಕೊಡ್ತಾರೆ. ಆ ಜಸ್ಟಿಫಿಕೇಶನ್ ಕೊಡ್ತಾರೆ ಪನ್ಪಿನ ಒಂಜಿ ಕಾಂಪ್ಲಿಮೆಂಟ್ ಜನಕ್ಲೆ ಹಿಡ್ದು ತಿಕ್ಕಂಡ ಒಂಜಿ ಆರ್ಟಿಸ್ಟ್ ಹಿಡ್ದು ಮಲ್ಲ ಅವಾರ್ಡ್ ಓಲದ ಆಲ ಬೊಡ್ಚಿ ಐಕ ಹತ್ರ ಮಸ್ತ್ ಖುಷಿ ಆವೊಂದುಂಡು. ಅಂಡ್ ಆನ್ ಸ್ಕ್ರೀನ್ ಲ ಬಾರಿ ಪೊರ್ಲುಡ್ ಬೈದಂಡು ಯಾನ ಎನ್ನ ಕ್ಯಾರೆಕ್ಟರ್ ಪನ್ಪುನತ್ ಇಡೀ ಸಿನಿಮಾ ಪೊರ್ಲುಡ್ ಬೈದಂಡು ಅಂಚ ಮಸ್ತ್ ಖುಷಿ ಉಂಟು. ಒಂಜಿ ಆರ್ಟಿಸ್ಟ್ ನ ಬದುಕದ ಒಂಜಿ ಕತೆ. ಸೊ ಆರ್ಟಿಸ್ಟ್ ಆದಿ ವೇದಿಕೆ ಮಿತ್ತಿದಂತದ್ದು ಸೊ ಮೈಕಡೆ ಪಾತೆರ್ನಾರು ಏಪಲ ಸೊ ಒಂಜಿ ನಿರೂಪಕಿ ಅದು ಸೊ ನಿರೂಪಕಿ ಒಂಜಿ ಜಾಸ್ತಿ ಒಂಜಿ ನಮಕ್ ಹಾರ್ಟ್ ಗೆ ಟಚ್ ಆಪುನಂಚಿನ ಪ್ರತಿ ಸೀನ್ ಲೋಪ್ ದಯಪಂಡ ನಮಕ್ ಒಂಜಿ ಕಾರ್ಯಕ್ರಮ ಪೊರ್ಲ ಮನ್ಪೋಡು ಬಂದಿತ್ತನಂಡ. ಸೊ ನಮ್ಮ ಒಂಜಿ ಆ ಕಾರ್ಯಕ್ರಮ ಟೋಟಲ್ ಅದು ಮ್ಯಾನೇಜ್ ಮಂತಂದು ಅಂಚ ಮ್ಯಾನೇಜಿಂಗ್ ನಮಕ್ ಅರ್ಥ ಆಪುಂಡು ಇತ್ತೆ ಸಿನಿಮಾದ ಕತೆಲ ಕಂಟೆಂಟ್ ಲಂಚ್ ಉಂಡು. ಸೊ ವೆರಿ ಇಮೋಷನಲ್ ಸಿನಿಮಾ ಯಾನ್ ನಿರೂಪಕಿಯಾದ ತೂಪು ನೆಡ್ದ್ಲ ಯಾನೊರ್ತಿ ಆರ್ಟಿಸ್ಟ್ ಆದ ತೂಪ ದಯಪಂಡ ನಮ್ಮ ಡ್ರಾಮಾ ಟೀಮ್ ಇತ್ತಿನಕಲ್ ನಮ್ಮ ಡ್ರಾಮಾಸ್ ಮಂತೊಂದಿತ್ತಿನಕಲ್. ಸೊ ಯಾನ ಬೈ ಪ್ರೊಫೆಷನ್ ಬೇತೆ ಪ್ರೊಫೆಷನ್ ಇತ್ತಂಡಲ ಯಾನ ಸಿನಿಮಾ ಐ ಮೀನ್ ನಾಟಕ ರಂಗಭೂಮಿಗೆ ಬನ್ನಾಗ ಅಲ್ಪ ಒಂಜಾತ ಆಕ್ಟರ್ಸ್ ತೂಪ ಅಕಲ್ ಆರ್ಟಿಸ್ಟ್ ನಕಲ್ ಅಕಲ್ನ ಫುಲ್ ಟೈಮ್ ಅಕಲ್ ಆರ್ಟಿಸ್ಟ್ ಆದುಲ್ಲೇರ್ ಅಕಲ್ನ ಬದುಕು ಎಂಚ ಉಂಡು ಪಂಡ ಕೆಲವೆರ್ನ ಸಿಚುವೇಶನ್ಸ್ ಸ್ಟೇಜ್ ಎಂಕ್ಲೇನು ನಮ್ನೆ ತೆಲಿಪಾವೇರ್ ಆಂಡ ಪಿರ ಇಲ್ಲಗ ಪೋನಾಗ ಅಕಲ್ನ ಕತೆ ಇತ್ತೆ ಎಂಕಲ್ನ ಪನ್ಪುನತ್ ಪ್ರತಿಯೊರು ಇತ್ತೆ ಯಾನೆ ಇರ್ನ ಬಗ್ಗೆ ಪಂಡಲ್ಲ ಇರೆಗೊಂಜಂಚಿನ ಬುಲಿಪುನ ಕತೆ ಪ್ರತಿಯೊರಿನ ಲೈಫ್ ಉಡ್ಲ ಉಂಡು ಅವೆನ್ ನಮ್ಮ ಕನೆಕ್ಟ್ ಮಂತ್ ತೂನಾಗ ಈ ಸಿನಿಮಾ ನನ್ಲ ಅರ್ಥ ಪೂರ್ಣವಾದ ನಿಕ್ಲೆಗ್ ಅರ್ಥ ಆಪುಂಡು ಪಂದ್ ಪನೋಲಿ ದಯಪಂಡ ಅವೇ ಖಾಲಿ ಸಿನಿಮಾ ಮನ್ಪುನಾಯನ ಮಾತ್ರ ಅತ್ತು ಪ್ರತಿಯೊರಿಯ ಆರ್ಟಿಸ್ಟ್ ಒವ್ವೇ ಫೀಲ್ಡ್ ಆದಿಪ್ಪಡು ಒವ್ವೇ ಬೇಲೆ ಮಂತೊಂದು ಆಯನ ಬೇನೇನು ಬಾರಿ ಪೊರ್ಲುಡು ತೋಷ್ಪಾದೇರ್ ಆಯ್ಗೆ ದಾಯಿ ಸಪೋರ್ಟ್ ಮನ್ಪೋಡು ಎಂಚ ಸಪೋರ್ಟ್ ಮನ್ಪೋಡು ಪನ್ಪಿನ ಪೊರ್ಲುಡು ತೋಷ್ಪಾದೇರ್ ಅವು ಎಂಕಲ ಮಸ್ತ್ ಕನೆಕ್ಟ್ ಆಪುಂಡು ಮಾತ ವಿಷಯ ಮಸ್ತ್ ಪಂದಿತ್ತಾರೆ ಎನ್ಮ ಒಂಬ ವರ್ಷದ ಒಂಜಿ ಡ್ರೀಮ್ ಪ್ರಾಜೆಕ್ಟ್ ಒಂದು ಒಂಜಿ 2 ವರ್ಷ ಆಂಡ ಒಂದ್ ಹಾರ್ಡ್ ವರ್ಕ್ ಮಲ್ತದ ಸಿನಿಮಾದ ರಿಲೀಸ್ ಆದ ನಮ್ಮ ಥಿಯೇಟರ್ ಉಂಡು. ಸೊ ಪ್ರೀಮಿಯರ್ ಶೋ ಅಂದು ಜನಕ್ಕೆ ಲೆಡ್ ನಮಕ್ ಬಾರಿ ಪೊರ್ಲ ಕಂಡ ಕಮೆಂಟ್ ಕೊಡ್ತಾರೆ ಇನಿ ಫಸ್ಟ್ ಶೋ ಆದು ಪೊರ್ಲ ಕಂಡ ಕಮೆಂಟ್ ಉಂಡು ತುನಾಡದ ಪ್ರತಿ ಒಂಜಿ ಜನಕ್ಕುಲ್ಲ ಸಿನಿಮಾ ಬತ್ತ ತೂವಡು ಬಂದು ಸೊ ಇರ್ಕೇನು ಯಾನ್ ದಾದ ಬಂಡ ಏಪಲಕೇನ್ವರ ನಿಖಿಲ ಎಡ್ಡೆ ಸಿನಿಮಾ ಕೊರೋಡು ಅಂದ ಇನಿ ನಮ್ಮ ತಂಡ ಅನಾರ್ಕಲಿ ತಂಡ ಒಂಜಿ ಎಡ್ಡೆ ಪ್ರಯತ್ನ ಮಂತದ ಒಂಜಿ ಎಡ್ಡೆ ಸಿನಿಮಾನ ನಿಖಿಲ್ನ ದುಂಬುದೀತ ಈ ಸಿನಿಮಾನ ದಾಯಿಗೆಂದಾಲೆ ಪಂಡ ಬಕೊಂಜಿ ವಿಷಯದ ಪಂಡ ನಿಖಿಲ್ ಥಿಯೇಟರ್ಗೆ ಬತ್ತ ತೂವೋಡು ದಾಯಿ ತೂವೋಡು ಪಂಡ ಎಲ್ಲಂಚಿ ಮೊಬೈಲ್ ತೂಂಡ ಇಂದೆತ ಇಂಪ್ಯಾಕ್ಟ್ ಬರ್ಪುಜ ಪಂಡ ಒಂಚೂರು ಡಿಫ್ರೆಂಟ್ ಟ್ರೈ ಮಲ್ತದೇರ್ ಹರ್ಷಿತ್ ಸೋಮೇಶ್ವರ್ ಅರ್ನ ಮಂಡೆ ಖರ್ಚಿ ಎಂಚ ಉಂಡು ಪಂಡ ಟಾಪ್ ನಾಚ್ ಆರ್ ಯಂಗ್ ಡೈರೆಕ್ಟರ್ 25 ವರ್ಷದ ಯಂಗ್ ಲತ್ತು ಜವಾನೆ ಡೈರೆಕ್ಟರ್. ಸೊ ಅರ್ನ ಮಂಡೆಡ್ ನನ್ಲಾತ್ ಕ್ರಿಯೇಟಿವಿಟೀಸ್ ಉಂಡು ಆ ಕ್ರಿಯೇಟಿವಿಟೀಸ್ ಪಿದೈಕ ನೋಡಾಂಡ ಈ ಸಿನಿಮಾ ಗೆಂದೋಡಾಂಡ ನಿಖಲ್ ಥಿಯೇಟರ್ಗೆ ಬರೋಡು ದಾಯಿ ಪಿರೋರ ದಾಯಿ ಬರೋಡು ಪಂದಾಂಡ ಆತ್ ಪೊರ್ಲುಡು ಮಂತದೇರ್ ನಿಖಿಲ್ಗೆ ಒಂಚೂರು ಚೇಂಜಸ್ ತೋಜುಂಡು ಮಲ್ಲದಾಲ ಮಂದಿಜ ಎಲ್ಲೆಲ್ಲಿ ಚೇಂಜಸ್ ಮಂತದ ನಿಖಿಲ್ ಅವು ಥಿಯೇಟರ್ ಗೊತ್ತಾಪುಂಡು ನಿಖಿಲಡ ಪಾತೆರ್ ಲೆಕ್ಕ ಹಾಪುಂಡು ಈ ಸಿನಿಮಾ ತೂನಾಗ ಅವೇನೆ ನಿಖಿಲ್ ರಿಸೀವ್ ಮನ್ಪೋಡಾಂಡ ಥಿಯೇಟರ್ಗೆ ಬತ್ತುಲ್ಲ ನಿಖಿಲ್ ಥಿಯೇಟರ್ ಬತ್ತುಂಡ ನಮ್ಮ ಗೆಂದುಂಡ ನನ್ಲಾತ್ ಎಡ್ಡೆಡ್ಡೆ ಸಿನಿಮಾ ನಿಕ್ಲೆ ಕೊರ್ರೆ ನಮ್ಮರ್ದು ಸಾಧ್ಯ ಉಂಡು ಐಕೋಸ್ಕರ ಆಗಸ್ಟ್ 23 ಪಂಡ ಇನಿ ನಮ್ಮ ಸಿನಿಮಾ ರಿಲೀಸ್ ಆತಂದ್ರೆ ಮಾತೆರ್ನಲ್ಲ ಬಾಯಿಡ್ ಎಡ್ಡೆಡ್ಡೆ ಪಾತೆರ ಕೇಂದ ಅಂಡ್ ನಿಖಿಲೆಗೆ ಇಷ್ಟ ಆದ್ ಇಜ್ಜಿಂಡಲ್ಲ ನಿಖಿಲ್ ಪಂಡ ನಮ್ಮ ಕೇಂದ್ರ ರೆಡಿ ತಯಾರಾದುಲ್ಲ ದಾದ ಚೇಂಜಸ್ ಮನ್ಪೊಡು ಪಂಡ ನಮ್ಮ ದೆತ್ತೊಂದ್ರೆ ತಯಾರಾದುಲ್ಲ ಆತೆ ಬಂದ್ರೆ ಎನ್ನ ಕೈ ಹಿಡಿದು ಒಂದು ಪುನೀತ ದಾದ ಪಂಡ ಮಾತ ಸಿನಿಮಾ ಬತ್ತ ತೂಲೆ ಗೆಂದಾದ ಕೊರ್ಲೆ ಥ್ಯಾಂಕ್ ಯು. ಅನಾರ್ಕಲಿ ಸಿನಿಮಾದ ನಟಿ ಸೊ ಮಧುರ ಆರ್ಜೆ ಸಲ್ಮೇಲ್ ನಮ್ಮ ಸಿನಿಮಾದ ಡಿಒಪಿ ಮಲ್ತಿನಾರ ನಮ್ಮ ಒಟ್ಟುಗೊಳ್ಳೆ ಸಿನಿಮಾ ವಸ್ತು ಪುರ್ಲ ಕಂಡ ಬೈತೀನಿ ಸೊ ಅತಿ ಪುರ್ಲ ಕಂಡದ ಸೊ ಸಿನಿಮಾಟೋಗ್ರಫಿ ಸೊ ಅಂಚನೆ ಖುಷಿ ಆದಿರಿಗೆ ಸಿನಿಮಾ ಸಿನಿಮಾ ಅರ್ಷಿದನ್ನೇ ತಿಂಚ ನಮ್ಮೊಂಜಿ ಪ್ರಾಜೆಕ್ಟ್ ಉಂಡ ಮನ್ಪೊಲಿ ಅಂತ ಕೇಳಿದೆ ಅದಿಪ್ಪನ ಆರ್ನ ಮಲೆನಾಡು ಯಾನೆ ವರ್ಕ್ ಬಂದಿದ್ದೆ ಅಂಜಾದಿಪ್ಪನಾಗ ನಮ್ಮ ಮನ್ಪುಗನ ಕೇಳಿದ್ರು ಮನ್ಪೊಲಿ ಬಂದೆ ಬುಕ್ ಅವ್ರ ಬುಕ್ಕ ಲೋ ಬಜೆಟ್ ಪ್ರೊಡಕ್ಷನ್ ಬಂದು ಸ್ಟಾರ್ಟ್ ಮಾಡ್ತೀರಿ ಬುಕ್ಕ ಅರ್ಷಿದನ್ನ ಡೈರೆಕ್ಷನ್ ಮಿತ್ತು ಎಂಕ್ಲ ವರ್ಕ್ ಅಂದ ಪ್ರತಿ ಸೀನ್ ಕಾಮಿಡಿ ಬುಕ್ಕ ಮನವಲ್ಲ ಆರ್ಟಿಸ್ಟ್ ಇಪ್ಪನಾಗ ಆಗ್ಲಿ ಕಾಮಿಡಿ ಇಟ್ಕೊಂಡು ಹೋಗ್ತೀರಿ ಅಂಚ ಪ್ರತಿ ಈ ಸಿನಿಮಾಗೆ ಎಂದೋಡು ಬಂದಿತ್ತು ಜನಗಳು ನಮಗೆ ಥಿಯೇಟರ್ ಬತ್ತು ಸಿನಿಮಾ ತೋಡು ಡಿಒಪಿ ಎಂಚ ಮೂಡ್ದ ಬೈದ ಸಿನಿಮಾ ತೋಡು ಸಪೋರ್ಟ್ ಮಾಡ್ಬೋದು ಈ ಸಿನಿಮಾನಿಗೆ ಎಂದಾದ ಪೊರ್ಲ ಕಂಡ ಸಿನಿಮಾ ಅನಾರ್ಕಲಿ ಸಿನಿಮಾ ನಮ್ಮ ತೂದು ಬತ್ತದಾದುಂಡು ಸಂಚದೊಪ್ಪನಾಗ ಪೊರ್ಲ ಕಂಡ ರಿವ್ಯೂ ನಮಕ್ ಮಸ್ತ್ ಜನಕ್ಕೆ ಕೊರಿಯರ್ ಸೊ ಬಾರಿ ಚೋಕ್ದ ಫಿಲ್ಮ್ ಅಂಚದೊಪ್ಪನಾಗ 2 ಗಂಟೆ 10 ನಿಮಿಷ ಇತ್ತನ ಫಿಲ್ಮ್ ಆಡು ಸೊ ಕಾಮಿಡಿ ಆವಡು ಸೆಂಟಿಮೆಂಟ್ಸ್ ಆವಡು ಸಂಚನೆ ಆಕ್ಟಿಂಗ್ ವೈಸ್ ಆವಡು ಸೊ ಬಿಜಿಎಂ ಆವಡು ಸೊ ನೆಕ್ಸ್ಟ್ ಲೆವೆಲ್ ಇತ್ತನಂಚಿನ ಸಿನಿಮಾ ಸೊ ಬಾರಿ ಪೊರ್ಲ ಕಂಡದ ತುಳು ಸಿನಿಮಾ ಬತ್ತದುಂಡು ಸೊಂಚಿನ ಥಿಯೇಟರ್ ಉಂಡು ಪಂಟ್ರ ನಮಕ್ ಮಸ್ತ್ ಪ್ರೌಡ್ ಫೀಲ್ ಆಪಡು ಸೊಂಚಿನ ಮಾತೆಲ್ಲ ಥಿಯೇಟರ್ಗೆ ಬಾಲೆ ಸೊಂಚಿನ ಸಿನಿಮಾನ್ ತೋಲೆ ಈ ತುಳು ಸಿನಿಮಾನ್ ಗೆಂದಾಲೆ ಪಂದಿಕೆ ಅನ್ನೋದಲ್ಲ ಸೊ ಎನ್ನೊಟ್ಟಿಗೆ ಸೊ ಪೊರ್ಲ ಕಂಡದ ವೇಷನಾಗಲಿ ಸೊ ನಮಕ್ ಮಾರ್ನೆ
ನಿಮಿದ ಟೈಮ್ ಸೊ ಅಂಚಿನ ಪ್ರತಿ ಒಂಜಿ ಫಂಕ್ಷನ್ ಆವಡು ಸೊ ಬೊಮ್ಮೆನ್ ಪೂರ ತೂನಕಲ ಮಸ್ತ್ ನಮಕ್ ಖುಷಿ ಆಪುಂಡು. ಸೊ ಅಂಚನೆ ಈ ಸಿನಿಮಾಡ್ ಪ್ರತಿ ಸೀನ್ ಪ್ರತಿ ಒಂಜಿ ವಿಜುವಲ್ ನಮಕ್ ತೂಯರೆ ಮಸ್ತ್ ಖುಷಿ ಆಪುಂಡು. ಸೊ ಮೂವಿ ಸ್ಟಾರ್ಟಿಂಗ್ ಹಿಡ್ದು ಎಂಡಿಂಗ್ ಮುಟ್ಟಲ್ಲ ಸೊ ಬಾರಿ ಶೋಕ್ ದ ಬೀಜಮ್ ಸೊ ಎಡ್ಡರ್ ಇದಮ್ ಇತ್ತನಂಚಿನ ಸಿನಿಮಾ ಪ್ರತಿ ಒಂಜಿ ತುಳು ಜನಕ್ಕುಲ್ಲ ಮಾತೆಲ್ಲ ಥಿಯೇಟರ್ ಬತ್ತ ತೂಲೆ ಬಂದು ಈ ಧ್ವನಿ ಮೀಡಿಯಾದ ಮೂಲಕವಾದ ಏನಂದ್ರೆ ಸೊಲ್ಮೇಲ್. ಧ್ವನಿ ಮೀಡಿಯಾ, ನಿಮ್ಮ ಧ್ವನಿಗೆ ನಮ್ಮ ಧ್ವನಿ.